ಈ ಪಿಕಪ್ ಅಲ್ಲದೆ ಮತ್ತೆ ಹೊರಡುತ್ತೆ. హాయ్ ఫ్రెండ్స్, పేరుల్లరు ఇంకులు బత్త నిక్లబಲಿ అయిನತ್ ಬೇಗ ಜಾಯ್ನ್ ಆಗಿ ಕಪ್ಪೆಲಂತೀನಿ ಬಾರಿ ಜೋರು ಸಾಂಗ್ ಮಲ್ತಂದಿಲ್ಲ. ಕಪ್ಪೆಲೇನ ಡೀಸೆ ಉಂಟು ಪೂರಾ ತಿರ್ತು ಬೋತ. ಏರುಳ್ಳರು ಕಮೆಂಟ್ ಮಾಡಲಿ, ಒರಿ ಉಳ್ಳರತೆ ಕಮೆಂಟ್ ಮಾಡಲಿ ಅಂತ ಸಪೋರ್ಟ್ ಮಾಡಲಿ. ಲೈಕ್ ಕೊರ್ಜಾರ ಲೈಕ್ ಕೊರಲಿ. ಬನ್ನಿಗೆ ಯಾರಿದ್ದೀರಾ ಅಕ್ಲ போயிரு ಈರುಳ್ಳರ್ಗೆಂಡ ಭಾಗ್ಯವಾಡಿ. ಹಾಯ್ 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 ಸುನಿಲ್ ಬ್ರದರ್ ಎಂಚಲ್ಲರು ಒನಸಾಂಡಿ. ಸುನೀಲ್ ಅಣ್ಣ ಒಂಜಿ ಲೈಕ್ ಬರ್ಲವೇ. ಸುನಿಲ್ ಬ್ರದರ್ ನೀವು ಕನ್ನಡವಾ ತುಳುವ? ಸುನೀಲ್ ಅಣ್ಣ ನಿಮ್ಗೆ ತುಳು ಬರುತ್ತಾ? ಸುನಿಲ್ ಬ್ರದರ್ ಕನ್ನಡವ ನೀವು? ಭಾಗ್ಯವಾಡಿ ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಸುದೀಪ್ ಭಾಗ್ಯವಾಡಿ, ಸುನಿಲ್ ಭಾಗ್ಯವಾಡಿ. ಇದ್ದೀರಾ? ನಿಮಗೆ ತುಳು ಬರುತ್ತಾ? ತುಳುವ ಕನ್ನಡವ? ಬನ್ನಿ ಫ್ರೆಂಡ್ಸ್ ಮಾತಾಡಿ. ಸುನಿಲ್ ಬ್ರದರ್ ಇದ್ದೀರಾ? ಭಾಗ್ಯವಾಡಿ ಇಬ್ರು ಇದ್ದೀರಲ್ಲ, ಒಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡಿದ್ರೆ ಒಂದು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಬರುತ್ತೆ. ಏರುಳ್ಳರು ಪಲ್ಲೆ ಅದಕ್ಕೆ 2 ಜನ ಉಳ್ಳರತೆ. ಏರುಳ್ಳರು ಪಲ್ಲೆ ರಪ್ಪರಪ್ಪ ಪಲ್ಲೆ 2 ಜನ ಉಳ್ಳರತೆ. ಆರ್ಲ ಪೋಯೇರಂದು ಪುರಿಗೆ ಬನ್ನಿ ಫ್ರೆಂಡ್ಸ್ ಸಪೋರ್ಟ್ ಮಾಡಿ ನಮಗೂ. ಬನ್ನಿ ಬನ್ನಿ. ಶಾಂಡಿ ನಾಯಕ್ ಹಾಯ್ ಹಾಯ್ ಬ್ರದರ್ ಎಂಚಲ್ಲರು ಒನಸಾಂಡೆ. ಫಸ್ಟ್ ಟೈಮ್ ಬರ್ತೀನಿ. ಸಂದೀಪ್ ನಾಯಕ, ಶಾಂಡಿ ನಾಯಕ್. ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲವೇ. ಹಾಯ್ ಹಾಯ್ ಮಾತೆರೆಗ್ಲ ಹಾಯ್. 2 ಜನ ಬರ್ತೀರಿ, 2 ಜನ ಲೈಕ್ ಕೊರ್ತೀರಿ. ಓ ಅಣ್ಣ ನಕ್ಲೆ ಒಂಜಿ ಲೈಕ್ ಕೊರ್ಲಿ. ಸಿದ್ದಪ್ಪ ವಾಗೇನವರ್ ಹಾಯ್ ಹಾಯ್. ಹೇಗಿದ್ದೀರಾ ಎಲ್ರೂ ಹಾಯ್, ಎಲ್ಲರಿಗೂ ಹಾಯ್. ಒಂದೊಂದು ಲೈಕ್ ಕೊಡಿ ಆಯ್ತಾ ಪ್ಲೀಸ್, ಒಂದು ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಎಲ್ಲರಿಗೂ ಕೊಡಿ. ಹಾಯ್. ಹೇಗಿದ್ದೀರಾ ಎಲ್ರು? ಮೂಜಿ ಜನ ಹಿಡಿದುಲ್ಲೇರು, 2 ಜನ ಉಳ್ಳೇರು. ಬಲೆಗೆ ಸೇರುಲ್ಲರು ಮೇಲೆ ಕಮೆಂಟ್ ಮಾಡಲಿ, ಒಂಜಿ ಲೈಕ್ ಕೊಡ್ಜಾರ ಒಂದು ಲೈಕ್ ಕೊರಲಿ. ಬನ್ನಿ ಗೈಸ್ ಮಾತಾಡಿ, ಯಾರಿದ್ದೀರಾ?
ಬನ್ನಿ, ಒಂದು ಲೈವ್ ಬಂದು ಲೈಕ್ ಕೊಡಿ, ನಮಗೂ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ನಮ್ಮ ಚಾನಲ್ ಕನೆಕ್ಟ್ ಆಗಲಿಲ್ಲ ಕನೆಕ್ಟ್ ಆಗಿ ನಮಗೂ ಸಪೋರ್ಟ್ ಮಾಡಿ. ವಿಡಿಯೋ ಕೂಡ ಸಪೋರ್ಟ್ ಮಾಡಿ, ಹಾಗೆ ಲೈವ್ ಕೂಡ ಸಪೋರ್ಟ್ ಮಾಡಿ. ಬನ್ನಿ ಫ್ರೆಂಡ್ಸ್, ಮಾತಾಡಿ, ಒಂದು ಲೈಕ್ ಕೊಡಿ, ಕಮೆಂಟ್ ಹಾಕಿ. ಯಾನ್ ಉಲ್ಲೆ ಬನೊಂದುಲ್ಲೆ ರಕ್ಷಿತ್ ಅಕ್ಕ ಬತ್ತೀರಿ. ಯಾನ್ ಉಲ್ಲೆ ಬಂಡೇರಿ ಉಲ್ಲರೇ ಉಲ್ಲೆ ಉಲ್ಲೆ ಬಲೆ ಬಲೆ ಪಾತೆರ್ಲಿ ಲೆತ್ತು ಸಾಕಂಡ ಬತ್ತುಜಿ ರಾಯಿ ಬಂಡ ದುರುಪಯೋಗ ಬರ್ತುಜಿ ಎಂಚೊಲ್ಲರು ರಚ್ಚು ಸಿಸ್ಟರ್ ಮನಸ್ ಮಲ್ತಾರಿ. ಯಾನ್ ಬಿಗ್ ಬಾಸ್ పోతారు ನೆನದು ನಾವು ಬೊಕ್ಕದು ನಾಗ ಆರು ರಕ್ಷಿತ ಮಾರೆ ಯಾನ್ ಈರಿಂದ ಎನ್ನದು ನೀ ಬಿಗ್ ಬಾಸ್ ರಕ್ಷಿತ ಅಕ್ಕ ಬೊಕ್ಕತು ನಾಗ ಯೂಟ್ಯೂಬರ್ ರಕ್ಷಿತ ಅಕ್ಕವು ಯೂಟ್ಯೂಬರ್ ರಕ್ಷಿತ ಅಕ್ಕ ಉಡುಪಿ ಕುಡ್ಲದಾರು. ಅನಿಲ್ ಕುಮಾರ್ ಹಾಯ್ ಹಾಯ್ ಅನಿಲ್ ಕುಮಾರ್ ಅನಿಲ್ ಬ್ರದರ್ ಎಂಚೊಲ್ಲಾರು ಅನಸಾಂಡೆ ರಕ್ಷಿತಕ್ಕ ಯಾನ್ ಈರಿಂದ ಎನ್ನದು ನೀ ಬಿಗ್ ಬಾಸ್ ಆರತೆ ಬಿಗ್ ಬಾಸ್ ಉಲ್ಲೇರು ಅಲ್ತೆ ಮೆಸೇಜ್ ಮಲ್ಪನಾರು. ಯಾನ್ ಸೂಪರ್ ಬನೊಂದುಲ್ಲೇರು ಫ್ರೂಟ್ಸ್. ಹಲೋ ಆಂಟಿಗೆ ಹಲೋ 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 ರಕ್ಷಿತಕ್ಕ ವನಸ್ ಆಂಡಿ ನಿಕ್ಲೇನ ಆಂಡ ವನಸ್ ಅರನೆ ಪುದಾರೆ ಅನ್ಸೇನೆ ಅಂಕಲ್ನ ವನಸ್ ಆಂಡ್ ಈರಿನ್ ಬೇಗ ವನಸ್ ಮಲ್ತನ ರಕ್ಷಿತಕ್ಕ ಲೈಕ್ ಇಯರ್ ಯಾನ್ ಪನ್ಯಾರೆ ಕೇಂಜ್ ಅಂದ್ ಯಾನ್ ಪನ್ನಿದಾದ ಗೊತ್ತಂಡೆ ಬಿಗ್ ಬಾಸ್ಗೆ పోతాರಂದೆನ್ ಐರೇನ್ ಬೊಕತುನಾಗ ಬೇತೆ ರಕ್ಷಿತ ಯೂಟ್ಯೂಬರ್ ರಕ್ಷಿತ ಬಿಗ್ ಬಾಸ್ ಪೋತಿನತೆ ಯಾನ್ ಈರ್ పోతాರಂದೆನದೆ ಮಾರ್ರೆ ಏನಾನ ಏರು ಬಿಗ್ ಬಾಸ್ ಲೆಪ್ಪುವೆರಿ ಲೆಪ್ಪೇರಿ ತುಕ್ಕ ಲೆಪ್ಪೇರ ತೂಕ ಐಕ್ರೋಜಿ ನಸಿಬು ಬಿಡತೆ ಅಂಚಾರ್ ಬನ್ನಿ ನಮ್ಮನ ಪ್ರೇಯರ್ ಲೆಪ್ಪೇರಿಂದಾವು ಕರೆಕ್ಟ್ ಬಂದಿರಾರು. ನಮ್ಮನ್ ಬನ್ನಿ ಆತಾರೆ ನಾನು ಬನ್ನಿ ನಿನ್ನಾನ್ ಬಂತಿದ್ದೀರು ഞാൻ നമ്മ പണിയാണ് നമ്മ പണ്ട മാത്തിർലാത്തുണ്ട് ನಾವು ಆರು ಕರೆಕ್ಟ್ ಬನ್ನಿ. ಇನ್ನ ಚಿಕ್ಕಮ್ಮ ದೂರ ಪೋತೇರು ಅಡ್ಡೆ ಬೇಯ್ತಾರ ಅನಿಲನ್ನೇ ಬರ್ತೀರ. ಹಾಯ್ ಅನಿಲನ್ನ ಎಂಚಲ್ಲರು ಒನಸಂಡೆ ಅನಿಲನ್ನ ಎಂಚಲ್ಲರು ಇನಿ ಬಾರಿ ಅಪರೂಪದಾರು ಬತ್ತೇರು ದೂರ ಕೂತಿರಿಯೇ ಸುಜಾತಕ್ಕ ಬತ್ತೇರು ಆರು ದೂರ ಪೋತೇರಂದೇ ಗೊತ್ತು. ಲೈಕ್ ಡನ್ ಥ್ಯಾಂಕ್ ಯು ಅನಿಲನ್ನ ಥ್ಯಾಂಕ್ ಯು ಚಿಕ್ಕಮ್ಮ ಅಡ್ಡೆ ಮಲ್ತೊಂದು ಉಲ್ಲೇರೋ ಆರು ಏಪಲ್ ಅಡ್ಡೆ ಮಲ್ಪು ನಂದಿ ಭಯಂಕರ ಮಾರ ಬಯ್ಯಡ್ ಏಪಲ್ ಅಡ್ಡೆನೆ ಅಂಚ ಇಜ್ಜಿ ಯಾನ್ ಕೆಲಸದ ಅಲ್ಪ ಉಲ್ಲೆ ವನಸು ನನ ಅವಡ ಅಂದೇನಿಲ್ಲ ವನಸು ನನ ಅವಡೆ ಓಕೆ ಓಕೆ ಏರ್ಪುರ ಲೈವ್ ಉಳ್ಳಾರು ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತ್ತೆ ಯಾರನ್ನ ಚಾನೆಲ್ಗಳ ಕನೆಕ್ಟ್ ಅಲ್ಲ ಯಾರೆಗ್ಲ ಸಪೋರ್ಟ್ ಮಲ್ಪ್ಲೇವೆ ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತ್ತೆ ಯಾರನ್ನ ಚಾನೆಲ್ಗಳ ಕನೆಕ್ಟ್ ಅಲ್ಲ ಯಾರೆಗ್ಲ ಸಪೋರ್ಟ್ ಮಲ್ಪಲೆ. ರೋನಿ ಡಿಸೋಜಾ ಹಾಯ್ ತಂಗ್ಯವ್ವ ನಾನು ಬಂದೆ ನಿಮ್ಮ ಲೈವ್ಗೆ ಬನ್ನಿ ಬ್ರದರ್ ಬನ್ನಿ ಬನ್ನಿ ಬಲೆ ಅನ್ನ ಬಲೆ ನೀವು ಕನ್ನಡನೇ ಇರು ನೀವು ಕನ್ನಡವಾ ರೋಣಿ ಬ್ರದರ್ ಹಾಯ್ ಹೋಯ್ ಹಾಯ್ ಹಾಯ್ ರೋಣಿ ಡಿಸೋಜಾ ಹಾಯ್ ಎಂಚಲ್ಲರು ಸೂಪರ್ ಸಪೋರ್ಟು ಓಕೆ ಅನಿಲಣ್ಣ ಥ್ಯಾಂಕ್ ಯು ಅನಿಲಣ್ಣ. ಜ್ಯೋತಿ ಅಕ್ಕ ಬರ್ತೀರ ಹಾಯ್ ಬ್ರದರ್ ಹಾಯ್ ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ಇನಿ ಹೊಸತ್ ಒಂದು ಬತ್ತೇರು ಒಂದು ಜ್ಯೋತಿ ವಿಲಾಕ್ಸ್ ಮಾರೆ ಸಾರಿ ಯಾನ್ ಜ್ಯೋತಿ ಅಕ್ಕ ಅರ್ಲ ಜ್ಯೋತಿ ಅಕ್ಕನೇ ಜ್ಯೋತಿ ವಿಲಾಕ್ಸ್ ಯಾನ್ ಆರು DP ಮಾಡ್ದಾರ ಅದು ಉಪ್ಪಿನಿ ಜ್ಯೋತಿ ವಿಲಾಕ್ಸ್ ಹಾಯ್ ಬ್ರದರ್ ಹಾಯ್ ಜ್ಯೋತಿ ಸಿಸ್ಟರ್ ಊಟ ಆಯ್ತಾ? ಊಟ ಆಗಿಲ್ಲ. ನಿಮ್ದು ಚಾನೆಲ್ ಉಂಟಾ? ಸಾತನಾಥ ಜ್ಯೋತಿ ವಿಲಾಕ್ಸ್ ಚಾನೆಲ್ ಉಂಟಲ್ವಾ ನಿಮ್ದು? ಅವರು ಮತ್ತೊಬ್ರು ಬರ್ತಾ ಇದ್ರು ಮಾರೆ ಸಾರಿ ಜ್ಯೋತಿ ಅಕ್ಕ ಅಂತ ಬರ್ತಾ ಇದ್ರು ನಾನು ಅವರಂತ ಅಂದ್ಕೊಂಡದ್ದು. ಅವರು ಇವರು DP ಹಾಕಿದ್ರ ಅಂತ ನೋಡುದು ಮತ್ತೆ ನೋಡುವಾಗ ನೀವು ಬೇರೆ ಅವರೇ ಬೇರೆ. ಸುಜಾತಕ್ಕ ದೂರ ಪೋಯಾರಿ ಆರು ಬರ್ತಿದ್ದೆ ದೂರ ಪೋಯರ ಅಂದು
ಯಾರೆಲ್ಲ ನಮ್ಮ ಚಾನಲ್ ಕನೆಕ್ಟ್ ಆಗ್ಲಿಲ್ಲ ಒಂದೊಂದು ಕನೆಕ್ಟ್ ಆಗೈತಾ ಒಂದೊಂದು ಕನೆಕ್ಟ್ ಬುಕರಡ್ ಕನೆಕ್ಟ್ ಆಪುಂಡ ಒಂದೊಂದು ಕನೆಕ್ಟ್ ಕನೆಕ್ಟ್ ಅಲ್ಲಿ ಹಿಂಗ್ಲೆ ಸಪೋರ್ಟ್ ಮಲ್ಪ್ಲೆ ಪ್ಲೀಸ್ ಉಲ್ಲೆ ಬನಂದುಲ್ಲೆರ್ ಉಲ್ಲಾರೆ ಪಾತೆರ್ಲೆ ಇರ್ ದೂರ ಬೋದಿತ್ತಾರ್ ವಿಡಿಯೋಗೆ ಸಪೋರ್ಟ್ ಮಲ್ಪರ ಅಂಚನೆ ಇಂಗ್ಲಂಜಿ ವಿಡಿಯೋಗೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಸಪೋರ್ಟ್ ಮಂತಲಕ್ಕನೆ ದೂರ ಬೋದಿತ್ತಾರ್ ಸುಜಾತ ಅಕ್ಕ ಜೋಕ್ಲೆ ರಜೆ ಆತ ತಿರ್ಗರ ಪೋತೀರಾ ಅಂದು ಪುರ ಜನ ಜ್ಯೋತಿ ಅಕ್ಕ ತಿರ್ಗಾರ ಬೋತೇರ್ಗೆ ಒರಿಲ್ ಹೆಜ್ಜೆರ್ ಪುರಾ ತಿರ್ಗರ ಪೋತೀರ ಪದ್ಮನಾಭನ್ನ ಬಂದ್ರು ಹಾಯ್ ಪದ್ಮನಾಭನ್ನ ಎಂಚೊಲ್ಲರು ಅನಸಾಂಡೆ ಲೈವ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಥ್ಯಾಂಕ್ಸ್ ಆಗ್ಲಿ ಸಪೋರ್ಟ್ ಮಲ್ಪರತೆ ಲೈವ್ ಬತ್ತದು ಏರ್ ಲೈಕ್ ಕೊಡ್ತಿದ್ಯಾರ ಆಗ್ಲ ಲೈಕ್ ಕೊರ್ಲಿ ಕನ್ನಡನು ಬರುತ್ತೆ ತುಳುನು ಬರುತ್ತೆ ಅಂದೇ ರೋಣಿ ಮಲ್ಲೇದು ತುಳುಟ ಪತ್ತಿರ್ ಗಂಚಂದ ಏರ್ ಬ್ರದರ್ ಸಿಸ್ಟರಾ ರೋಣಿ ಡಿಸೋಜಾ ಇರು ಸಿಸ್ಟರ ಬ್ರದರ ಪನ್ಲೆ ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಅವ್ರು ಲೈಕ್ ಕೊಡಿ ಅಂದು ಯಾನ್ ಪೊಸತ್ತೋ ಇರೇ ತುಳು ಬರ್ಪುಂಡೆ ಜ್ಯೋತಿ ವಿಲಾಕ್ಸ್ ಇರ ಚಾನೆಲ್ ಉಂಡತೆ ಚಾನಲ್ ಇತ್ತನ ಪಲ್ಲರೆ ಎಂಗ್ಲ ಗೊತ್ತಾಪುಜಿ ತುಳು ಬರ್ಪುನಾರೆಗ್ ಬ್ರದರೇ ಓಕೆ ರೋಣಿ ಅನ್ನ ಬ್ರದರ್ಗೆ ಅನ್ನೆ ಬನ್ಕ ಓಕೆ ರೋಣಿ ಅನ್ನ ಒನಸಂಡೆ ಇರ್ನ ಊರುವಲ್ಲು ಜ್ಯೋತಿ ಅಕ್ಕನೆಲ್ಲ ಊರೋದು ಜ್ಯೋತಿ ಸಿಸ್ಟರ್ ಇದೆ ಬ್ಲೂ ಕೊರಿಯಾವೆ ಚಾನಲ್ ತೂತದ್ಯಾ ನೀ ತಿಕ್ಕದ್ಯಾ ನಾನು ಕನೆಕ್ಟ್ ಆದ್ నాకు ಮಿಸ್ಸೆ ಬಡ್ಯಾರ ಮಾತಾಡ್ತಾ ಚಾನಲ್ ತಿಕ್ಕುನು ಜ್ಯೋತಿ ಸಿಸ್ಟರ್ ಬ್ಲೂ ಕೊರಿಯರೆಗ್ ಯಾಕಂದ್ರೆ ಚಾನಲ್ ಕನೆಕ್ಟ್ ಆದ್ ಚೆನ್ನ ಕನೆಕ್ಟ್ ಅಲ್ಲವೇ ಒಂಜಿ ಮೆಸೇಜ್ ಸುಜಾತ ಅಕ್ಕ ದಾನೆ ಮನಿ ಪೂಜಾರು ಪಾಡ್ಲೆ ಬಕ್ಕೀರ್ನ ಚಾನಲ್ ತಿಕ್ಕಣತೆ ಆರ್ ಕುರ್ಲು ತಿನಂದುಲ್ಲೇರು ಸುಜಾತ ಅಕ್ಕ ಅರ್ನ ಬಾಯ್ಡ್ ಫುಲ್ ಕುರ್ಲು ತಿಂಜ ಅಂದಿರು ಬೊಕೋಡೆ ಪಾತೇರ್ನು ಅತೆ ಸುಜಾತ ಅಕ್ಕ ಬಾಯ್ಡ್ ಫುಲ್ ಆತೆ ಉಲ್ಲೆ ಬತ್ತೆ ಆತೆ ಅರ್ನ ಕುರ್ಲುಂಡು ಬಾಯ್ಡ್ ಫುಲ್ಲು ಅರ ಕುರ್ಲು ತಿನ್ಪುನ ನಲ್ಲ ಬಿಡ್ತುಜರತ್ತ ಜ್ಯೋತಿ ಅಕ್ಕ ಉಲ್ಲರೆ ಉಲ್ಲೆರೆಲ್ಲ ಕುರ್ಲುದ ತೊಟ್ಟೆ ಬರ್ತದ ಜ್ಯೋತಿ ಅಕ್ಕ ಅತ್ತಿಯ ಅವ್ರು ಉಮ್ಮೇರು ನಾನು ಜ್ಯೋತಿ ಅಕ್ಕ ಉಲ್ಲರ ಹಾಗೇನಿ ಅವಳ ಜ್ಯೋತಿ ಅಕ್ಕನೆ ಅರ್ಲ ಜ್ಯೋತಿ ಅಕ್ಕ ಮೇರೆಲ್ಲ ಜ್ಯೋತಿ ಅಕ್ಕ ಮೇರ ಪುದಾರ್ದಾದ ಗೊತ್ತು ಜ್ಯೋತಿ ವಿಲಾಕ್ಸ್ ಅರ ಪುದಾರ್ ಅಂಚನೆ ಇಪ್ಪಡು ಜ್ಯೋತಿ ಹರೀಶ್ ಕುಕ್ಕುದು ನೆಟ್ವರ್ಕ್ಲ ವರ್ಪು ನಿಜ ಮಾಲೆ ಸೂಪರ್ ಪಣಂದಲ್ಲ ತುಲ ಕಮೆಂಟೇ ಬತ್ತಿತ್ತು ಎಂಚಿ ನಾನು ಅವರ ರೈನ ಆಪುಂಡು ಗೊತ್ತಾಪುಜಿ ಮಾಲೆ ಕಮೆಂಟ್ ಪ್ರಾಬ್ಲಮ್ ಅಲ್ಲ ಏತ್ ಕಮೆಂಟ್ ಬೈದು ನಮ್ಮಲು ಏನ್ ಪೂರ ಒಂಜಿಲ ಓದುದು ಅಲ್ಪರ್ದೆ ಬ್ಲೂ ಕೊರಿಯಾವೆ ಜ್ಯೋತಿ ಸಿಸ್ಟರ್ ಲೈಕ್ ಕೊರ್ಲೆ ಪನನ್ ಬ್ಲೂ ಕೊರ್ಲೆ ಬ್ಲೂ ಕೊರಿಯರ್ ರೋಣಿ ಬ್ರದರ್ ಇರೇ ಜ್ಯೋತಿ ಅಕ್ಕ ರೋಣಿ ಬ್ರದರ್ ನಮಸ್ತೆ ಪಂಡೇರ್ ಹೊಸ ಜನಕುಲ್ಡ ಪಾತೆರ್ಲಿ ನಮ ಮಸ್ತ್ ಪಾತೆರ್ಲೆ ಸುಜಾತ ಅಕ್ಕ ಮಲ್ಲೆ ಮಾತಾಡಲ್ಲ ಪಾತೆರ್ ಬಾವೆ ಪೊಸತ್ ಪರತಂದ ಆಲೆಜ್ಜಿ ಮಾತೆರ್ಲ ಬೋಡು ವನಸ್ ಆಂಡ ಇರೇನ ತಂಗ್ಯವ್ವ ಕೇನೊಂದುಲ್ಲೆರು ರೋಣಿ ಬ್ರದರ್ ಇರೇನ ಊರು ಕೊಪ್ಪಳ ಚಿಕ್ಕಮಗಳೂರು ಜಿಲ್ಲೆಡು ಇರು ಕೊಪ್ಪಳ ಹತ್ತು ಮರ ಕೊಪ್ಪದಾರು ಚಿಕ್ಕಮಗಳೂರು ಕೊಪ್ಪ ಜ್ಯೋತಿ ವಿಲಾಕ್ ಸೂಪರ್ ಬಂದ್ರೆ ಥ್ಯಾಂಕ್ ಯು ನೈಸ್ ಥ್ಯಾಂಕ್ ಯು ಲೈಕ್ ಡನ್ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ಎನ್ನ ಮೆಸೇಜ್ ತೂವಡೆ ಇರು ಓಲಿಯ ತೂತುಜಿ ಸುಜಾತ ಅಕ್ಕ ಅವು ಮೂಲರ ಅಂದ ತಿಪ್ಪುಂಡಿ ಅವು ಆಲ್ ಮೆಸೇಜ್ ಟಾಪ್ ಮೆಸೇಜ್ ಅವರ ತೂವಡ ಆಪುಂಡು ಮಾರ ಆಲ್ ಮೆಸೇಜ್ ಇತ್ತುಂಡ ಕಮೆಂಟ್ ಪಾಡ್ದಿಪ್ಪಾರ ನಿಗ್ಲ ಅವು ಮೂಲು ಶೋ ಆಪುನೆ ಅಜ್ಜಿ ಕುಡಾರವೇನ ತೂವಡ ಆಪುಂಡು ಅಪ್ಪಗ ಬತ್ತಿಪ್ಪುಂಡು ಏರಂಡಲ
ಪಾಡಂಡ ಅವೇನು ಓದೋರ್ಚಿ ಚಂಗಿ ಏರಂಡಲ ಬ್ಯಾಡ್ ಕಮೆಂಟ್ ಪಾಂಡ ಅವೇನು ಓದೋರ್ಚಿ ತಂಗ್ಯವ್ವ ಅಂದಂದು ತಂಗಿಯ ಪಂಡೇರು ರೋಣಿ ಅನ್ನೆ. ಅಂದಂದು ಓಕೆ ಹೊರರ ಓಕೆ ಮಸ್ತ್ ಹೊರರ ಬೇಜಾರಪ್ಪ ಬರ್ಪುಂಡು ಹೊರರ ಬರ್ಪುಜಿ ಮಸ್ತ್ ಬೇಜಾರಪ್ಪುಂಡು ಹೊರರ ಬ್ಯಾಡ್ ಬಂದ ಕಮೆಂಟ್ ಏರ್ಲ ಪಾಡೋಡ್ಚಿ ಪನೊಂದುಲ್ಲೇರು ರೋಣಿ ಅವಂದು ಅನ್ನೆ. ಇಲ್ಲ ಆರ ಥ್ಯಾಂಕ್ ಯು ಮನಸ್ಸೇತದೆ ಬ್ರದರ್ ಅವೇ. ಆರ ಮನಸ್ಸೇತದೆ ಜ್ಯೋತಿ ವಿಲಾಕ್ಸ್ ಸೂಪರ್ ಪನಂದ್ರೆ ಥ್ಯಾಂಕ್ ಯು ನಮಸ್ತೆ ಪನಂದುಲ್ಲೆ ರೋಣಿ ಅನ್ನೆ. ಜ್ಯೋತಿ ಅಕ್ಕ ಇರೇ ನಮಸ್ತೆ ಪಂಡೆ ರೋಣಿ ಅನ್ನವೆ. ಉಮೇಶ್ ಡಿ ಅವೆಂಚಿ ನಾವು ಓ ಉಮೇಶ ಬಂದೇರು ಬ್ರದರ್ ಓ ಪಂಡೇರು ಓ ಎನ್ನ ಲೈಕ್ ಉಂಡು ಎನ್ನ ಲೈವ್ ಉಂಡು 12:30 ಮಧ್ಯಾಹ್ನ ಮಧ್ಯಾಹ್ನನೇ ಇರ ಲೈವ್. ಓಕೆ ಓಕೆ ಜ್ಯೋತಿ ಅಕ್ಕ 12:30 ಮಧ್ಯಾಹ್ನ ಉಂಡುಗೆ. ಯಾರು ಹೈಡಲ್ಲಿ ಇರಬೇಡಿ ಪ್ಲೀಸ್ ಒಂದು ಲೈಕ್ ಕೊಡಿ ನನ್ನ ಮುದ್ದು ತಂಗಿಯನಿಗೆ ಬೇಗ. ಓಕೆ ಓಕೆ ಥ್ಯಾಂಕ್ ಯು ರೋಣಿ ಥ್ಯಾಂಕ್ಸ್ ಅಣ್ಣ ಅವೇ ಥ್ಯಾಂಕ್ ಯು. ಯಾರೋ ಗೀಚಿ ಹೋದ ಹಾಳು ಹಣೆಯ ಬರಹ ಅಲ್ವಾ ತಂಗಿಯ. ಏನಂದು ಕರೆಕ್ಟ್ ಹೌದು ಬಂದೆ ಹೌದು ಅಂದಾರ ಕರೆಕ್ಟ್ ಬಂಡೇರು ಯಾರೋ ಗೀಚಿ ಹೋದ ಈ ಹಾಳು ಹಣೆಯ ಬರಹ. ಜ್ಯೋತಿ ಅಕ್ಕ ಓಕೆ ಬನಂದ್ರೆ ಓಕೆ ಓಕೆ ಸೂಪರ್ ಥ್ಯಾಂಕ್ ಯು. ರಮೇಶ್ ಅನ್ನೆ ಬತ್ತೇರು ಪಡವಿದ್ರಿ ಅರ್ವತ್ತೇರು ಯಾರು ಬರ್ನಾನೆ ಬನ್ನೊಂದು ಬರ್ಪೇರು ಆರಲ್ಲ ಆಕಿ ಪಡುವಿದ್ರಿ ಪನೊಂದೇ ಬರ್ಪೇರು ಯಾರು ಬರ್ನಾಗ ಇದನ್ನ ಊರ್ ಗೊತ್ತಾವ್ ಜತ ಅವಿನ ಮಸ್ತ್ ಜನ ಪಡುವಿದ್ರಿ ಯಾರು ನಾತೆ ಮೆಸೇಜ್ ಪಡುವಿದ್ರಿ ಎಂದು ನೆನಪು ಮಲ್ತೀನಿ ಯಾರು ಜ್ಯೋತಿ ಲಾಕ್ಸ್ ಬನ್ನಿ ಜನರೇ ಪನೊಂದುಲ್ಲೇರು ಬರ್ಪೇರು ಜ್ಯೋತಿ ಅಕ್ಕ ಬರ್ವೇರು ಅವೇ ಇತ್ತಂತೆ ಇರ್ಲ ಮಾತಾಡ್ಬೇಕು ಫಸ್ಟ್ ಅದು ಫಸ್ಟ್ ಬೊಕ್ಕ ರೋಣಿ ಬ್ರದರ್ ಫಸ್ಟ್ ಅಗ್ಲೆ ಪೂರ ಮಸ್ತ್ ಥ್ಯಾಂಕ್ಸ್ ಫಸ್ಟ್ ಬತ್ತಿನಗ್ಲೆಗ್ ಕಿಶೋರನ್ನೇ ಹಾಯ್ ಬ್ರದರ್ ಅಂಡ್ ಸಿಸ್ಟರ್ ಹಾಯ್ ಪನಂದುಲ್ಲೇರು ಹಾಯ್ ಬಲೆ ಹಾಯ್ ಬಲೆ ಕಿಶೋರನ್ನ ಅಂಜಿ ಲೈಕ್ ಕೊರ್ಲೆ ಕೋಡೆ ದೂರ ಕಿಶೋರನ್ನೇ ದೂರ ಬತ್ತರ್ಗೆನೆ ಬೋತಾರ ಕೋಡೆ. ಒಂದು ಸಾಂಗ್ ಹೇಳಿ ತಂಗಿ ಇವನೊಂದುಲ್ಲೇರು ರೋಣಿ ಅನ್ನೆ. ಸಾಂಗ್ ಬರ್ಪುಜನ್ನ ರಮೇಶ್ ಅನ್ನೆ ನಮಸ್ತೆ ನಮಸ್ತೆ ಪ್ರಶಾಂತ್ ಹಾಯ್ ಪ್ರಶಾಂತ್ ಬ್ರದರ್ ಎಂಚೊಲ್ಲರು ಲೈವ್ ಬತ್ತಿನಾಗ ಮಾತಾಡಗಲ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಬನ್ನಿ ಜನರೇ ಪನೊಂದುಲ್ಲೇರು ಕಿಶೋರ್ ಅನ್ನೆಲ್ಲ ಬಲೆ ಪಾತಿರ್ಲಿ ವನ ಸಾಂಡಿಯ ಪನೊಂದುಲ್ಲೇರು ಪ್ರಶಾಂತ್ ಅನ್ನೆ ವನ ಸಾಂಡೆ ದಾದಾ ಸ್ಪೆಷಲ್ ಪ್ರಶಾಂತ್ ಅನ್ನ ಎಂಚೊಲ್ಲಾರು. ಸುಜಾತಕ್ಕ ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡುಜೇರು ನಮಕ್ ಆತೆ ಪಾಡ್ಬೇರಿ ಹೊರರ ಪಾಡ್ಬೇರು ಏರ್ಪನ್ನಿ ಪಾಡುಜೇರಿಂದ ಆರು ಸುಜಾತಕ್ಕ ಮುರಾಣಿ ತೂತೋಡಿ ಮುರಾಣಿ ಕೋಡೆತ್ ಮುರಾಣಿ ಬಾರಿ ಬಾರಿ ಬತ್ತಿತ್ತನು ಬೊರ್ಚನ ಪುರ ಕಮೆಂಟ್ ಮಾಡ್ದನು ಬರ್ಪುಜೆಂದಿಜಿ ಬರ್ಪುಂಡು ಬ್ಯಾಡ್ ಕಮೆಂಟ್ ಮಸ್ತ್ ಬರ್ಪುಂಡು. ಲೈವ್ ಬರ್ಪುಂಡು ಜಾಸ್ತಿ ಸೈಡ್ ಅಲ್ಲಿ ಇರಬೇಡಿ ಪ್ಲೀಸ್ ಒಂದು ಲೈಕ್ ಕೊಡಿ ನನ್ನ ಮುದ್ದು ತಂಗಿಯನಿಗೆ ಬೇಗ ಪನಂದುಲ್ಲೇರು. ಥ್ಯಾಂಕ್ಸ್ ಥ್ಯಾಂಕ್ ಅಣ್ಣ ಯು ಸಪೋರ್ಟ್ ಮಲ್ತಾರತೆ ಅವೇ ಖುಷಿ ಅಪ್ನಿಗ್ರಿಗೆ ಈಗ ನಾ ಸಪೋರ್ಟ್ಗೂ ಮಸ್ತ್ ಥ್ಯಾಂಕ್ ಯು ರೋಣಿ ಬ್ರದರ್. ಕಿಶೋರ್ ಅನ್ನೆ ಕೋಡೆ ಲೈವ್ ದಾದಿ ತಿಕ್ಕುಜಾರು ಎಂಕಲ್ ತಿಕ್ಕದು ಜಾನೆ ಲೈವ್ ಕೋಡೆ ಎತ್ತ ಏರ್ ತಿಕ್ಕಿದ್ಯಾರಿ ಯಾನು ಏತ್ ಲೆತ್ತೆ ಮಾರ್ರೆ ಇರಕೇಂದು ಜಾಂದು ಮಸ್ತ್ ಕೂಪಾಡಿಯರೆ ಸುಮಾರು ಕೂಪಾಡಿಯ. ಬರ್ಸತ್ತೆ ರಮೇಶ್ ಬ್ರದರ್ ಲೈಕ್ ಡನ್ ಥ್ಯಾಂಕ್ ಯು. ಪ್ರಶಾಂತ್ ಬ್ರದರ್ ಬ್ಲೂ ಕೊರ್ಲೆ ಇರ್ನ ಚಾನಲ್ ಉಂಡತೆ ಓಕೆ ಪ್ರಶಾಂತ್ ಅನ್ನ ಕೊರ್ಪೇವೆ ಎಂಗ್ಲ ಪಂಡ್ಲೆವ ಚಾನಲ್ ಅಯ್ಯೋ ಅರ್ಜೆಂಟ್ ಮಲ್ತೀನಿ ಬರ್ಪುಣ ಬ್ಲೂ ಕೊರಿಯಾ ಪ್ರಶಾಂತ್ ಅನ್ನವೇ ಚಾನಲ್ ಇತ್ತನ ಪಲ್ಲವೆ ಪ್ರಶಾಂತ್ ಬ್ರದರ್ ಬ್ಲೂ ಕೊರಿಯಾ ಎಂಗ್ಲೆ ಗೊತ್ತಾಗ್ತದೆ ಉಂಡ ಅಂದು ತಂಗಿ ನನ್ನ ಮುದ್ದು ತಂಗಿಗೆ ಅಣ್ಣನ ಬೆನ್ನಿನ ಕೂಸುಮಾರಿ ಬೊಂಬೆಯ ಮನಸ್ಸು ಇಲ್ವಾ ದಂಡಿಸು ಮನಸ್ಸು ಸಾಂಗ್ ಸೂಪರ್ ಯಾವದಾರನೆ ಹಾಕೊಂದಿಲ್ಲ ರಾಣ್ಯನೆ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿ ತಂಗಿಯವ ಓಕೆ ಥ್ಯಾಂಕ್ ಯು ರೋಣಿ ಬ್ರದರ್ ಸಪೋರ್ಟ್ ಯಾನ್ ಮಸ್ತ್ ಟ್ರೈ ಮಂತೆ ಅಂದ ಕಿಶೋರನ ಇತ್ತಲ್ಲ ಇವ್ಡು ಇರೇ ಎಂಗಲ ಚಾನೆಲ್ ಸಬ್ ಮಲ್ತದು ಆಲೊಂದು ಕೊರ್ತುಜಾರ ಆಲೊಂದು ಕೊರಿಯರ್ಡ ನೋಟಿಫಿಕೇಶನ್ ಬರ್ಪುಂಡಿರೆಗ್ ಲೈಕ್ ಡನ್ ಥ್ಯಾಂಕ್ ಯು ರೋಣಿ ಬ್ರದರ್. ಪ್ರಶಾಂತನೇ ಥ್ಯಾಂಕ್ ಯು ಬ್ರದರ್ ಥ್ಯಾಂಕ್ ಯು ವೆಲ್ಕಮ್ ಸುಜಾತ ಕದಾನಿ ತೆಲ್ಪುನಿ
ಕುರ್ಲುಮ್ ಖಾಲಿ ಅಂಡೆ ಸುಜಾತಕ್ಕ. ಜೊತೆಕದಿರು ಬುದ್ಧಿರಿಗೆ ಅಲ್ಲೇ ಬನ್ನಿ ಬನ್ನಿ ಬೇಗ ಬನ್ನಿ. ತಂಗಿಯವ್ವನಿಗೆ ಒಂದು ಲೈಕ್ ಕೊಡಿ. ನನ್ನ ಮುದ್ದು ತಂಗಿಯನಿಗೆ ಬೇಗ ಬೇಗ ಪರೊಂದುಲೆ ರೋಣಿ ಅನ್ನಿ. ಪ್ರಶಾಂತನೇ ಥ್ಯಾಂಕ್ಸ್ ಲೈಕ್ ಕೊರಿಯೆ ಬ್ರದರ್. ಓಕೆ ಓಕೆ ಥ್ಯಾಂಕ್ಸ್ ಪ್ರಶಾಂತ್ ಅನ್ನ ಥ್ಯಾಂಕ್ಸ್ ಓಕೆ. ಎಂಕಲ್ನ ಇರ ಚಾನಲ್ ಎಂಕಲ್ನ ಚಾನೆಲ್ ಗೊಂಜಿ ಕನೆಕ್ಟ್ ಆತುಜೆಟ ಕನೆಕ್ಟ್ ಆದ್ ಪ್ರಶಾಂತನ ವೀಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ಲೆವಿ ಅಪಗ ಈರ್ನ ಚಾನೆಲ್ ತಿಕ್ಕುನ ಎಂಕ್ಲೆಗ್ ಇರೆಗ್ಲ ರಿಟರ್ನ್ ಸಮಯ ಕೊರ್ಪೆಂಕು ಸಪೋರ್ಟ್ ಮಲ್ಪುವ. ರಿಟರ್ನ್ ಕೊರ್ಪೆಂಕುಲು ಓಕೆಯಾ ಸಾಂಗ್ ಸೂಪರ್ ಗೆ ಸಾಂಗ್ ಓಲ್ ಸೂಪರ್ ಅವು ಓದಾರ್ನೆ ಪರಾಡ್ ಒಂದಿತ್ತೆ ಸುಜಾತ ಅಕ್ಕ ಇರ್ ಸೂಪರ್ ವನ್ ಒಂದುಲ್ಲಾರ್ ಇರ್ ಸುಳ್ಳು ಅನ್ಪುನತೆ ಇವಳಿಗೆ ಬೇಜಾರಲ್ಲ ಯಾನ್ ಓದಾರ್ನೆ ಅವ್ಲು ಪರಾಡ್ ಒಂದಿತ್ತೆ ಅಯಂಗ್ ಬೇಜಾರಾರ ವಲ್ಲಿಂದ ಸಾಂಗ್ ಸೂಪರ್ ವನ್ ಥ್ಯಾಂಕ್ ಯು ರೋಣಿಯನೆ ದೇವರು ಒಳ್ಳೇದು ಮಾಡಲಿ ತಂಗಿಯ ನಿಮ್ಗೆ. ಓಕೆ ಓಕೆ ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಅವೇ ಮಸ್ತ್ ಸಪೋರ್ಟ್ ಮಾಡ್ತಾರತಿ ಅವೇ ಖುಷಿ ಎಂಗ್ಲಿಗೆ. ಆಜಿ ಜನ ಇಡುಡುಲ್ಲೇರು ಬೆಲೆಗೆ ಏರುಲ್ಲಾರು ಸಪೋರ್ಟ್ ಮಾಡ್ತಲೆ ಬೆಲೆ ಬೆಲೆ ಆ ಸುಜಾತಕ್ಕ ಪಿರಾ ಉಂತುನು ಮಾರ ಯಾರು ತೋಜಾರ್ನೆ ತೋಜೇರು ಯಾರು ಕುದ್ಯತ ಉದ್ದದಾಗಲು ಪುರ ಎದುರುಲ್ಲೇರು ಕುದ್ಯದಾಗಲು ಪುರ ಪಿರ ಉಲ್ಲೇರು ಅಂಚ ಯಾರು ತೋಜಿಜೇರು ಆ ಉಲ್ಲೇರು ಬತ್ತೇರು ಈರು ಒಂಜಿ ಸಾಂಗ್ ಪನ್ಲೆ ಅನ್ನ ಪನಂದುಲ್ಲೇರು ಸುಜಾತ ಅಕ್ಕ. ಪಕ್ಕಿಲ್ ಪೂರ ರಾದು ಕಪ್ಪೆಲ್ ಪೂರ ನಾನು ಮರ್ಕ ಸಾಂಗ್ ಪಂಡ ಮಾರೈತೆ ಏರ್ಲ ಉಂತ ಇರಲ್ಲ ಇವ್ಡು ಪೂರ ಪೋವೇರು. ಕಪ್ಪೆಲೆ ಪೂರ ಮರ್ಕ ಹ್ಮ್ ಈ ಪದ್ಯವನ್ನ ಸ್ಟಾರ್ಟ್ ಮಾಡ್ತಾರೆ. ಯಾನ್ ಮಲ್ಲ ಸಿಂಗಾರಿಯ ಸುಜಾತ ಅಕ್ಕ. ಕೋಪಾತನ ಮಲ್ಲ ಸಿಂಗರಿ ಕೋಪಬತ್ತ ಸಿಂಗರ್ ಅತ್ತ ಕೋಪಾತನ ಮಲ್ಲ ಸಿಂಗರ್ ಮಲ್ಲ ಸಿಂಗರ್ ಗೊತ್ತುಂಡೇರಿ ಈಗ ಅಂಚ ಬರಲ್ಲ ಇಡು ಬರಲ್ಲ ಮುಜದ ಪದ್ಯ ಲೈವ್ ಪದ್ಯ ಬನರ ಜಾನ್ ನಿಗ್ಲ ಎದುರೇ ಬತ್ತು ಅನ್ಪೇಣ ಪದ್ಯ. ಅಯ್ಯೋ ದೇವ ಸಬ್ ಮಲ್ತೆ ಬ್ರದರ್ ಓಕೆ ಓಕೆ ಪ್ರಶಾಂತ್ ಅನ್ನ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ವಿಡಿಯೋಗು ಪ್ರಶಾಂತ್ ಅನ್ನ ಇಜ ನೀರ್ನ ಚಾನೆಲ್ ತಿಕ್ಕು ಜಂಕ್ಲೆಗ್ ಅಂದ್ ಕನೆಕ್ಟ್ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ಒಯ್ಕಂಡಲ ಒಂಜಿ ವಿಡಿಯೋ ಕಮೆಂಟ್ ಪಾಡ್ದಿಪ್ಲೆ ಅಪ್ಪಗ ಈರ್ನ ಚಾನೆಲ್ ತಿಕ್ಕುಂಡತ್ತೆ ಇಜಿನ ಚಾನೆಲ್ ತಿಕ್ಕುಜಿರ್ ನಾವೇ ಪ್ರಶಾಂತ್ ಅನ್ನ. ಸುಜಾತ ಅಕ್ಕ ತೇಲ್ತೊಂದುಲ್ಲೇರು ಇರೇ ತೆಲಿಪಾರ್ನೆ ಅಂಡಿ ನೀರ್ ತೆಲಿಪ್ಲೆ ಇರು ದೂರ ಹೋತಾರ ಮುರಾನಿಡ್ ದಿಂಚಿ ತಿರ್ಗರ ಪುತ್ತಿನ ಜೋಕ್ಲ ರಜೆ ಆತ ಸರಿ ಗಮಪ ದಗಲ್ 1,000 ಮಿಸ್ ಕಾಲ್ ಕೊರ್ದಿಪ್ಪೆ ರತೆ ಅಂದಿ ಕೆಲ ಕಾಲ್ ಮಲ್ದೇರಿ ಅಂ ಪೋತುಜಿ ರಕ್ಷಿತ ಅಕ್ಕ ಹೆಂಗ್ ಪುರ್ಸೊತ್ತಿಜ್ಜಂಡಿ ಏತು ಕಾಲ್ ಮಲ್ದೇರಿ ಗೊತ್ತಿನಿ ಸರಿ ಗಮಪ ಆಗಲ್ ಬಿಗ್ ಬಾಸ್ ಕಾಲ್ ಮಲ್ದಿದ್ದೀರಯ್ಯ ಬಿಗ್ ಬಾಸ್ಗೆ ಮಲ್ದಿಜ್ಜೇರು. ಓಕೆ ಬ್ರದರ್ ಪನಂದುಲೇರು ಪ್ರಶಾಂತ್ ಅನ್ನಿ ಅಕ್ಕ ಪನ್ಲೆ ಸಾಂಗ್ ಪನಂದುಲೇರು ಸುಜಾತ ಅಕ್ಕ ಪನವನು ಸಾಂಗ್ ಪನ್ ಬುಜ್ಜಿ ಸರೋಜ ಅಕ್ಕ ಇರ್ನ ಅಜ್ಜಾಡೆ ಪೋಯ್ನಿ ಎನ್ನ ಅಜ್ಜಾಡೆ ಇರ್ದಾಯಿ ಪೋಯ್ನಿ ಆರ್ ದೂರ ಕೂತಿದೀಯಾ ಆರು ಅಜ್ಜಾಡೆ ಪೋಯ್ನಿಗೆ ಓ ಅಜ್ಜರ್ ತಿಕ್ಕೇರ ಸರೋಜ ಅಕ್ಕ ದೀಕ್ಷಕ್ಕ ಬತ್ತೇರು ದೀಕ್ಷಕ್ಕಲ ಬಾರಿ ಅಪೂರ್ಪ ಪೂರ ಅಪೂರ್ಪ ಅದು ಬೋಯ್ರಿ ದೀಕ್ಷಕ್ಕಲ ಎಜ್ಜೇರು ಸರೋಜ ಅಕ್ಕಲ ಎಜ್ಜೇರು ಸುಜಾತ ಅಕ್ಕಲ ಎಜ್ಜೇರು ದೀಕ್ಷಕ್ಕ ಕೆಲವು ದಿನ ಅನ್ ಬರಂದೆ ಹಲೋ ಅಣ್ಣ ಅಂಡ್ ಅಕ್ಕ ಎಂಚೊಲ್ಲರು ಎಂಕ್ಲು ಹುಷಾರುಲ್ಲ ದೀಕ್ಷಕ್ಕ ಇರೆಂಚೊಲ್ಲೇರು ದೀಪಕನ್ನೇ ಒಲ್ಲೇರು ಬರ್ವೇರು ದೀಕ್ಷಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವಿ ಸುಜಾತಕ್ಕ ಜ್ಯೋತಿನ ಇಲ್ಲಾಗ ಪೋದಿತ್ತ ಅಂದೆ ಜ್ಯೋತಕ್ಕನ ಇಲ್ಲ ಪೋದಿತ್ತಾರ ದಾದ ಗಮ್ಮತ್ ಮಲ್ದೇರು ಯಾನ್ಲ ಒಂಜಿ ದಿನ ಪೋತೆ ಮುರಾಣಿ ಅವಳು ಪೋನಾಗ ಬೀಗ ಬಾಡ್ದಿತ್ತೇರು ಅಲ್ಪ ಬರಿತೆಲ್ಲಡ ಕೇಂಡೆ ಅಕಲ್ ದೇವಸ್ಥಾನ ಪೋತೇರು ಬಂಡೇರು ಅಂಚ ಬಂಡೇರು ಬೊಕ್ಕ ಸೀದಾ ಪಿರಾವತ್ತೆ ರಕ್ಷಿತಕ್ಕ ಅವು ಗೊತ್ತಾಂಡ್ ಪಂಡಾರ್ ಎಂಕ್ ಅನುಶ್ರೀ ಅಕ್ಕ ಆಂಕರ್ ಅಂದಿ ಅನುಶ್ರೀ ಅಕ್ಕ ಆಂಕರ್ ಆರ್ ಬೊಕ್ಕ ಬೊಡ್ಚಿ ಬಂಡೇರು ಈ ಪದ್ಯ ಅನ್ಪನ್ ಬೊಡ್ಚಿ ಮಗ ಐಪೋ ಬಂಡೇರು ಬೊಕ್ಕ ಬತ್ತೆ ಸೀದಾ ನಿಗುಲ್ ದಾನೆ ಸುಮಾರು ದಿನ ಆಂಡ್ ಲೈವ್ಗು ಬೈದ್ ಓ ಬೈದೆ ಕೋಡೆಲ್ಲ ಬೈದ ಎಂಕುಲ್ ಡೈಲಿ ಬೈದ ದೀಕ್ಷಕ್ಕ ಕೋಡೆ ಲೇಟ್ ಆದ್ ಕೋಡೆ ಬನ್ನ ಒರ್ಂಬ ಗಂಟೆ ಡೈಲಿ ಬರ್ಪ ಡೈಲಿ ಬರ್ಪ ನೈನೇಶ್ ಬಂಗೇರರ್ ಬತ್ತೇರು ಬಿಗ್ ಬಾಸ್ ಮನೆಯಲ್ಲಿ ಅಪ್ಪು ತುಳು ವ್ಲಾಗ್ಸ್ಗೆ ಅಂದೆ ಆವಲಿ ಮಾರ ಎಂಕ್ಲು ಅಡೆಮುಟ ಪೋಯನತ್ತೆ ಥ್ಯಾಂಕ್ ಯು ಮಾರ ಇರ್ ಪನ್ಯ ಕವೆ ಮಸ್ತ್ ಖುಷಿ ಉಂಟು ಶಿಕ್ಷಕ ಕುದ್ರೋಳಿಗ್ ಬತ್ತಾರ ನಿಗುಲು ದಸರಾ ಗೌಜಿ ಅಂದೆ ಕುದ್ರೆಲಿಗ್ ಬೈದ್ ಜೈ
ಕುದ್ರೋಳಿಗೆ ಬೈದುಜ ದೀಕ್ಷಾ ಅಕ್ಕ ಸರಜಕ್ಕ ತರ ಪೋತೀರಿ ಯಾರು ಸರೋಜಕ್ಕ ಬತ್ತಾರತ್ತ ಯಾಕಂದ್ರೆ ಇರ್ನ ಅಜ್ಜಾಡೆ ಹೋತನು ಪನ್ಯ ಹತ್ತಾರ ದಿನಾಡಿ ಯಾರು ಇಜ್ಜಂದೆ ನವರಾತ್ರಿ ಅತ್ತೆ ಅಂಚ ಬಿಸಿ ಅಂದೆ ಏನ ಅಜ್ಜರ್ ದಿಕ್ಕ್ಯಾರ ಸತೀಶನಲ್ಲಿ ಇಜ್ಜೇರಿ ಸರೋಜಕ್ಕ ಅಜ್ಜರ್ ದಾದಾ ಒಂಡೇರು ಸತೀಶನ ಹೊರಕೆರೆಗೆ ಇಲ್ಲಿ ಅವ್ರ ದೀಕ್ಷಕ್ಕ ಬೇಗ ಬೈದಾರು ತೋಜುಂಡು ಲೈವ್ ಗಿಜ್ಜಿ ಎಡ್ಮಂಟೆ ಬತ್ತೀನಿ ಆತೆ ದೀಕ್ಷಕ್ಕ ಇನ್ನು ಎಡ್ಮಂಟೆ ಕೋಡ ಒಡ್ಮಂಟೆ ಎಡ್ಮಂಟೆ ಕೋಡೆ ಲೇಟ್ ಆತನಿ ಕೋಡೆನ ಒಂಚೂರು ಜತ್ತೆ ಮಾರೆ ಎಂಕ್ ಬರ್ಸ ಬರ್ಸ ಆತನ್ ಜತ್ತೆ ಒಂಚೂರು ನಿಂದ್ರೆ ಬತ್ತು ನಡೆ ಬೊಕ್ಕ ಕಣ್ಣು ಕೂರು ಒಂದೇ ಬತ್ತನ್ ಲೈವ್ ಬೊಕ್ಕ ಸರಿಯಾಂಡು ನಮ್ಮ ಉಚ್ಚಿಲಾಗ ಬೊಕ್ಕ ಕಾಪುಗೂ ಪೋದು ಬತ್ತ ಅಂದೆ ಸುಜಾತಕ್ಕ ಓಕೆ ಓಕೆ ಎಡ್ಡೆ ಅಂಡು ಎನ್ನಲೆ ಕೊಡು ಇರ್ಲ ಪೋಯಾರತ್ತ ದಾದ ಬೇಡ ಉಂಡಾರು ದೇವೆರ್ಡ ನಾನಂತೆ ಗಮ್ಮತ್ ಕುರ್ಲು ಕೊರ್ಲೆ ಬಂಡಾರ ಸುಜಾತಕ್ಕ ಶರಣಯ್ಯ ಮೂನಡ್ಕ ಶರಣ್ಯ ಮೂನಡ್ಕ ಮುರಾಣಿ ಬತ್ತಿತ್ತೀರ ಹಾಯ್ ಪನಂದಲ್ಲಿ ಹಾಯ್ ಶರಣ್ಯಕ್ಕ ಎಂಚೊಲ್ಲಾರ ಆರ್ಲ ಬಾರಿ ಅಪೂರ್ಪ ಮುರಾಣಿಯರ ಬತ್ತಿತ್ತೀರ ಶರಣ್ಯಕ್ಕ ಹಾಯ್ ನಮಸ್ತೆ ನಮ್ಮ ನಿವಾಸ ಹಾಯ್ ಶುಭಕ್ಕ ಎಂಚೊಲ್ಲಾರ ಒಣಸಾಂಡ ಶುಭಕ್ಕನ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೆ ಶರಣ್ಯಕ್ಕ ಒಂಜಿ ಲೈಕ್ ಕೊರ್ಲೆ ದೀಪಕ್ ಅನ್ನೆ ವನಸ ಮಲ್ತೊಂದುಲ್ಲೇರು ಯಾನ್ ಇನಿ ಪನ್ನೀರ್ ಚಿಲ್ಲಿ ಮಲ್ದೆ ಅನ್ನ ಪನಂದುಲ್ಲೇರು ಅಂದೆ ಸೂಪರ್ ಅವೇರಿಯ ದೀಪಕ್ ಅನ್ನೆ ಹಸ್ಬೆಂಡ್ ಅವ್ರನ್ನ ದೀಕ್ಷಕ್ಕ ದೀಪಕ್ ಅನ್ನೆ ಏರು ಅರಿತ್ ರಜಾತ ಏರು ಮಾರ ದೀಪಕ್ ಅನ್ನೆ ಅವ್ರ ಹಸ್ಬೆಂಡ್ ದೀಪಕ್ ಅನ್ನೆ ಒಂಡೇರಾರು ಶರಣ್ಯಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ಶರಣ್ಯಕ್ಕ ಅಜ್ಜರ್ ಇರೇನು ಕೇಂಡೇರಿ ಯಾರು ಒನಸ್ ಮಲ್ತೊಂದು ಇತ್ತೇರಿ ಅಜ್ಜರ್ ಒನಸ್ ಮಲ್ತೊಂದು ಇತ್ತಾರ ಇರೇಗ ಉನರ ಬಂಡಿಜರ ಆವಲಿ ಮಾರ್ರೆ ಅಜ್ಜರು ಆವಲಿ ಇರೇಗ ತಿಕ್ಕಿನ್ಯಾರು ಎನ್ನ ಖಂಡನೆ ಅನ್ನೋ ಅಂದೆ ಓ ಇದ ಖಂಡನೆ ಅತ್ತೆ ಯಾರು ಅನ್ನೆ ಇರೇಗ ಪನ್ನಿ ಅನ್ನ ಅರೇಗ ಹತ್ತು ಅಂಚ ಯಾನ ಅರೇಗ ಬನ್ನಿ ಸೂಪರ್ ಉಲ್ಲೆ ಲೈಕ್ ಡನ್ ಪನಂದುಲೆ ಶುಭಕ್ಕ ಥ್ಯಾಂಕ್ ಯು ಶುಭಕ್ಕ ಶುಭಕ್ಕ ಒನಸಾಂಡೆ ದೀಕ್ಷಕ್ಕ ಒನಸಾಂಡ ಪನ್ನೀರ್ ಗೆತ್ತ ಒಂಜಿ ಪ್ಲೇಟ್ ಕೆನ್ನೆ ಡೆಂಚಿ ದಾದೆ ಸುಜಾತಕ್ಕ ದಾದಾಂಡು ಜ್ಯೋತಿ ಅಕ್ಕ ನಿಲ್ಲಾಡ ದಾದ ಗಮ್ಮತ್ ಮಲ್ದೇರಿ ಸುಜಾತಕ್ಕ ದಾಯ್ತ ಕಜಿಪ್ ಮಲ್ತಾರಕ್ಕ ಟೊಮೆಟೊ ಸಾಂಬಾರ್ ಅಕ್ಕ ಕಜಿಪ್ ಮಟನ್ ದೀಕ್ಷಕ್ಕ ಇನ್ನಿ ಮಟನ್ ಅದೇನಿಲ್ಲ ಮಟನ್ ಎನ್ನ ವನಸ ಆಂಡಿ ಅನ್ನ ಪನಂದುಲ್ಲೇರು ದೀಕ್ಷಕ್ಕ ಇತ್ತೆ ರಜೆನ ರಜೆ ಮಾರ್ನಮಿಗೆ ಟೀಚರ್ ಆಗ ಬರ್ತಾರೆ ರಜೆನ ಇತ್ತೆ ದೀಕ್ಷಕ್ಕಾಗ ರಜೆ ಏನು ಪಂತ ಓಕೆ ಬಾಯ್ ಪನಂದುಲ್ಲೇರು ಶರಣ್ಯಕ್ಕ ಪಿದಾಡ್ನಿ ಓಕೆ ಓಕೆ ಐತ್ ಬರ್ತು ಒಂಜಿ ಎರಡು ಕಮೆಂಟ್ ಬನ್ನಿ ಮಸ್ತ್ ಥ್ಯಾಂಕ್ಸ್ ಶರಣ್ಯಕ್ಕ ಲೈಕ್ ಕೊಡ್ತೀಯಲ್ಲ ಲೈಕ್ ಕೊಡ್ದು ಪೋಲೆವಿ ಶುಭಕ್ಕ ವನಸ ಆತಿಜಿ ಪನಂದುಲ್ಲೇರು ಆತಿಜಿ ಶುಭಕ್ಕ ರಾಮಣ್ಣೆ ಬತ್ತಿರ ಹಾಯ್ ಪನಂದುಲ್ಲೇರು ಹಾಯ್ ರಾಮ ಬ್ರದರ್ ಎಂಚೊಲ್ಲರ ವನಸಾಂಡ ಒಂಜಿ ಲೈಕ್ ಕೊರ್ಲೇವಿ ಲೈಕ್ ಕೊರ್ಜರ್ನ ನಿಕುಲು ಬಿಗ್ ಬಾಸ್ ತೂಪು ಜರ ಎಂಕ್ ಒಂಜಿ ವಾರ ರಜೆ ಅನ್ನ ಬಿಗ್ ಬಾಸ್ ತೂಪಾಯೆ ಅವತ್ತು ನನ್ನ ಬಿಗ್ ಬಾಸ್ ಪೋಡಿತ್ತೆ ಅಡೆಗೆ ಓಪನ್ ಸೀದಾ ದೀಕ್ಷಕ್ಕ ಅಡೆಗೆ ಬಿಗ್ ಬಾಸ್ ಅವಳೆ ಉಲಾಯ್ ಓಪನ್ ಬಿಗ್ ಬಾಸ್ ಮನೆ ಉಂಡತ್ತೆ ಇಲ್ಲು ಐಕೆ ಓಪನ್ ಎಂಗ್ ಬಿಗ್ ಬಾಸ್ ತೂಪಾಯೆ ಇತ್ತೆ ಲೇಟ್ ಆಯ್ತು ಸ್ಟಾರ್ಟ್ ಆಪುನು 9:30 ಅದನ್ನ ಇರು ತೂಪು ಜರ ದೀಕ್ಷಕ್ಕ ಬಂಗುಡೆ ಸಾರಿಗೆ ಸುಬಕ್ಕಾಗು ಬಂಗುಡೆ ಸಾರು ಕೋಡೆದ ಮ್ಯಾಚ್ ತೂತು ಜರ ಕೇನಂದುಲ್ಲೇರು ನಯನೇಶ್ ಅನ್ನೆ ಕೋಡೆದ ಮ್ಯಾಚ್ ತೂತು ಜಾಯ್ ನಯನೇಶ್ ಅನ್ನ ಇರ್ತು ಯಾರ ದಾದಾಂಡು ಮ್ಯಾಚ್ ತೂಪು ಜಂಕ ಬಾಲ್ ಮರ ಲಾಕ್ನ ಪೋಡ್ಗೆ ನನ್ನ ಒನ್ ಡೇ ಪೂರ್ ನಂದು ಮ್ಯಾಚ್ ತೂಪುನ ಕಡಿಮೆ ಶುಭಕ್ಕ ಟಾಟಾ ಟಾಟಾ ವನಂದುಲ್ಲೇರು ಇರೇಗ ದಾದ ಕಜಿಪುಕ್ಕೆ ಏನಂದುಲ್ಲೇರು ನಯನೇಶ್ ಅನ್ನೆ ಎಂಕ್ಲೆಗ್ ಟೊಮೆಟೊ ಸಾರು ಯಾನ್ಲ ತೂಪೆ ಅನ್ನ ನಮ್ಮ ರಕ್ಷಿತಾ ಶೆಟ್ಟಿ ಉಲ್ಲೇರತ್ತೆ ಸಪೋರ್ಟ್ ಮನ್ಪುಗ ನಮ್ಮ ಮಸ್ತ್ ಅಂದಂದ್ ಯಾರು ಉಲ್ಲೇರು ರಕ್ಷಿತಕ್ಕ ಉಲ್ಲೇರತ್ತೆ ಅನ್ನ ಕಾಮಿಡಿ ಇಪ್ಪು ಕನ್ನಡ ಬರ್ಪುಜಿ ಪಾತೆರ್ರಿಗೆ ಪುದಾರ್ ಇತ್ತುಂಡು ಜ್ಯೋತಿನವಲು ಏರ್ನ ಪುದ್ದಾರ್ ಇತ್ತನು ಪುದ್ದಾರತೆ ಪುದ್ದಾರ್ ಇತ್ತಂಡು ಕಂಡೆತ್ತು ನಂಗೆ ಪುದ್ದರ್ ಮಲ್ತಾರತ್ತ ದಾದಾಪುರ ಗಮ್ಮತ್ ಮಲ್ತೇರು ಅಕ್ಕಾಗ
ದಾದೆ ಅನ್ನ ಏಪಲ ಟೊಮೆಟೊ ಸಾರು ಪನ್ಪುನು ಈರು ಅಕ್ಕ ಸ್ಪೆಷಲ್ ದಾಲ ಮಲ್ದಿಜೇರ ಈರು ಸುಳ್ಳೆ ಪನ್ಪುನಾನೆ ಇಜ್ಜೆ ಎಂಕುಲು ಸ್ಪೆಷಲ್ ಇಪ್ಪುಂಡು ಎಂಕುಲು ಸ್ಪೆಷಲ್ ಪೂರ ಪನ್ಪುನೆಜ್ಜಿ ಅಂಚ ಟೊಮೆಟೊ ಸಾರು ಪನ್ಪುನು ಕೇನ್ಯಾಗ್ಲೆಗ್ ಸ್ಪೆಷಲ್ ಇತ್ತಿನ ಪನ್ಪುಜ ಅಂದ್ ಬಾಲ್ ಏರ್ನ ಮಂಡೆಗ್ ಬೂರು ಬೊಕ್ಕ ಈರ್ನ ಬಾಲ್ ರಟ್ಟುಂಡ ಬಂಗಾತೆ ಅಂದ್ ಇಗ್ಲೆಗ್ ಟೊಮೆಟೊದ ತೋಟ ಉಂಡಾಕೆ ಅಂದ್ ಟೊಮೆಟೊದ ತೋಟ ಉಂಡಿ ಇದು ಮಾರ್ನ ಮೇತೆ ಗಮ್ಮತ್ ಮಲ್ಬರ ಗೊತ್ತಜ್ಜಿ ಅದು ಹೊರರು ಎಮರ್ಜೆನ್ಸಿ ಬಿನ್ನೂರ ಎತ್ತನ ಅವಡಪ್ಪನು ಗಮ್ಮತ್ ಕೋಡೆ ಚಿಕನ್ ಇತ್ತು ದೀಕ್ಷಕ್ಕ ಕೋಡೆತ್ತಂಡು ಬಿನ್ನೂರು ಕೋಡೆ ಚಿಕನ್ ಇತ್ತುಂಡು ಹೋಯ್ ಬರ್ತದೆ ಇನ್ನಿ ಟೊಮೆಟೊ ಸಾರು ಕೋಡೆ ಚಿಕನ್ ಸಾರು ಸತೀಶಣ್ಣ ದೂರ ಪೋತೀರಿ ಸತೀಶಣ್ಣ ಕೊಂಚ ಕೂವಾಡ ಮೇಡ ಮಾಂತಿರ್ಲ ಸರೋಜ ಕಡೆ ಕೇಳಿ ಸತೀಶಣ್ಣ ವರಿಕಿದ್ದೀರ ಅಂದು ಏಷಮಿನಿ ಬೈದುಂಡೆ ನಿಖಲ್ ನಂಚಿ ಇಜ್ಜಿ ದೀಕ್ಷಕ್ಕ ಆಟೋದಕ್ಕೆ ಮಾತ್ರ ಬೈದನು ಎಂಕ್ಲೆ ಏಸಬಾರ್ದು ನಾಲ್ತನು ಏಸದಾಗಲು ಬೈಜೇರು ನನ್ನ ಸಾರು ಮನ್ಪೊಡ್ಚಿ ಮಾರೆ ಏತು ಸಾರು ತಿನ್ಪಾರು ಬೊಕ್ಕ ಬನಂದ್ರೆ ಸರೋಜಕ್ಕ ನನ್ನ ಸುಕ್ಕ ಮಲ್ಪುನು ಸರೋಜಕ್ಕ ನನ್ನ ಸುಕ್ಕ ಸಾರು ಚಟ್ನಿ ಸೂಪರ್ ಅಪ್ಪದ ಎಲ್ಲೆ ಬಸಳೆ ಸಾರು ಬನಂದ್ರೆ ನಯನೇಶನ್ ಅಂದೆ ನಿಖಲು ಕೋರಿ ಮೀನು ತಿನ್ಪಾರ ಅಂದಿಯೇ ಪೂರ ತಿನ್ಪ ಕೋರಿ ಮೀನು ತಿನ್ಪ ಆಯ್ತು ಮಾರ್ನ ಮೇಕ ಕೋರಿ ಮೀನು ಗೊತ್ತಂತೆ ನಾಯಿ ಮಲ್ತಂಡಲ್ಲ ತಿನ್ಪ ಪೂರ ತಿನ್ಪ ತಿನ್ನಂದಿನ ಹೌಲೆಜ್ಜಿ ಪೂರ ತಿನ್ಪುನೆ ಇರು ಪುಚ್ಚೆಲ್ಲ ತಿನ್ನ ಉಡಾಯದು ಪೂರ ತಿನ್ಪುನೆ ಅಕ್ಲ ಅಂದಂದು ಎಣ್ಣೀರು ಮಾರಿ ಅಂದಿಯಾ ಪೂರ ತಿನ್ಪೆ ಓಲ ಬುಡ್ಪುಜಿ ಬಾಕಿ ಓಲೆಜ್ಜಿ ಎಲ್ಲದಕ್ಕೆ ಪೆತ್ತಲಂಟೆ ಬರ್ಪ ಮರ ಮೇರ ಐಕ್ಲಿಲ್ಲ ಪೂರ ತಿನ್ಪೆ ಅವು ಪೂರ ಅಂಚ ಪೂರೆಜ್ಜಿ ಇದನ್ನ ಬಗ್ಗೆ ಯಾರು ಇಲ್ಲ ಬರೋದು ಪೂರ ತಿಂತೇವೆ ಸುಜಾತಕ್ಕ ಬಿದ್ದಾಡಿಯರು ಗುಡ್ ನೈಟ್ಗೆ ಸುಜಾತಕ್ಕ ನಿದ್ರೆ ಅವರ ಸುರಾನ್ ಅವ್ರು ಬೇಗ ಜಪ್ಪಿರ ಅಂದ್ ಗುಡ್ ನೈಟ್ ಬಂದಿಲ್ಲ ಆರು ನೆಚ್ಚಿನ ನಿಮಿಷ ಕುರ್ಲು ಖಾಲಿ ಅದು ಇಪ್ಪೋಡು ನಿಕ್ಲೇನ ಇಲ್ಲ ಅಲ್ಪ ಎಂಕಲ್ನ ಇಲ್ಲ ಕಾರ್ಲಾಡಿ ಕಾರ್ಲ ಕಾರ್ಲ ಕಾರ್ಕಳ ಗುಡ್ ನೈಟ್ ಸುಜಾತಕ್ಕ ಇರೆಗ್ಲ ಬಾಯ್ ತೋರ್ತ್ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಅವೇ ಬಾಯ್ ಗುಡ್ ನೈಟ್ ಸತೀಶನ್ನೇ ಇನಿ ತೋಟಗ್ ಪೋತೇರು ಟೊಮೆಟೊ ಕಣರೆ ಆರು ಇಜ್ಜೇರಿ ಮುರಾಣಿ ದಿಂಚಿ ದೂರ ಪೋತೀರ ಆರು ತೋಟಗ್ ಪೋತನತ್ ಮುರಾಣಿ ಆಟೋಗ್ ಪೋತನ ಹಿಡ್ ದಿಂಚಿ ಇಜ್ಜೇರ ಆಟೋ ಹೋಯ್ದಕ್ಕಿದ್ದು ಮೂಜಣ್ಣ ಯಜ್ಞಸನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಯಜ್ಞಸನ್ನ ಚಾನಲ್ ಉಂಡಾಯಿರ್ನ ಬಾಲೆ ಜೆತ್ತೆನ ಅಂದ ದೀಕ್ಷಕ್ಕ ಬಾಲೆ ಜೆತ್ತೆ ಸ್ಕೂಲ್ಗೆ ಪೋಪೇನ ಬಾಲೆ ಇಜ್ಜಿ ಎಲ್ಲಿ 2 ವರ್ಷ ಮೂಜಿ ತಿಂಗೋಲ ಆಯ್ನೆ ಆತೆ ಸ್ಕೂಲ್ಗೋಲ ಯಾನೆ ಪೋಡಾತೆ ಆಯ್ ಪೋಪು ಜನ ಅಂದು ಅರೆ ನೀ ಏರ ಕೊನೊತ್ತೇರು ಮರೆ ಅಂದಿ ಮುರಾನಿ ಆಟೋಗ್ ಪೋಯಿ ಬೊಕ್ಕ ಇಜ್ಜೇರಿ ಇನಿಕ್ ಮೂಜಿ ದಿನ ಆಪುಂಡು ಸತೀಶನ್ನೆ ಬರಂದೆ ಮೂಜಿ ದಿನ ಅಂಡು ಬರಂದೆ ಹುಲ್ನ ರತ್ ಬರ್ಪೇರೆ ಏರ್ ಬತ್ತಿನ ಆರು ಬರ್ಪೇರೆ ಡೈಲಿ ಮುರಣಿದ ಕಿಜ್ಜೇರು ದೂರ ಪೋತಿರು ತುಜ್ಜಿ ಸುರಪುರ ಕಾಡುಡು ಒಂಜಿ ಉದ್ದದ ಕಾಟು ಪುಚ್ಚ ಉಂಡುಗೆ ಐತ ಬೀಲಡು ಒಂಜಿ ಸೂಪ್ ಮನ್ಪೆರ ಅವು ಸೂಪ್ ಮನ್ಪೆರ್ ಅವು ಬಾರಿ ಎಡ್ಡೆ ಆಪುಂಡು ಹೊರ ಟ್ರೈ ಮಲ್ಪುಲೆ ಇರು ಕೊರ್ಲೆ ಬೀಲ ನೈನೇಶನ್ನ ಬೀಲ ಕೊರ್ಪಾರ ಸೂಪ್ ಮಲ್ಪುಗ ಬೀಲ ಕೊರಿಯಾಡ ಸೂಪ್ ಮಲ್ಪುಗ ಕೊರ್ಲೆ ಸುದ್ದಿಜ್ಜಿ ಅಂದ ಸರೋಜ ಕಾರಣ ಸುದ್ದಿಜ್ಜಿ ಮೂಜಿ ದಿನ ಆಪುನಿ ನಿಕ್ ಮುರಾನಿ ಆಟದಾಲು ಪಂಡಿತ್ತೇರ ಹಿಡ್ದು ಬೊಕ ಇಜ್ಜೇರು ಯಾನ ಲೈಕ್ ಕೊರ್ತೆ ಎಂಕ್ ಥ್ಯಾಂಕ್ಸ್ ಪಂತಿಜಾರು
ನೈನೇಶನ ಥ್ಯಾಂಕ್ಸ್ ಇರೇಗ ಲೈಕ್ ಕೊಡ್ತಾರೆ ಇರ್ ಬಂದಿಜಾರ್ ಲೈಕ್ ಕೊಡ್ತೇನೆ ನಂಜ ಥ್ಯಾಂಕ್ಸ್ ಬಂತುಜಿ ಇತ್ತೆ ಬಂಡೇವೆ ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಎಂಗ್ಲ ಕಳಿದ್ದೆ ಮಸ್ತ್ ಥ್ಯಾಂಕ್ಸ್. ತಮಿಳು ನಾಡಿನ ರಾಜಕೀಯದಲ್ಲಿ ಕರಾಳ ಅಧ್ಯಾಯ ದಾದಾಂಡೆ ತಮಿಳ್ನಾಡು ದಾದಾಂಡ ನೈನೇಶನ್ನ ಅರೆಗ್ ಪಾಪ ಪೊನ್ನು ತೂತು ಜೇರು ನಿಕ್ಲು ಎಂಕ್ಲಡ ಬಂತು ಜೇರು ಇರಡ ಬಂತನ್ ಸರೋಜಕ್ಕ ಈರ್ ತೂತು ಜೇರ್ಗೆ ಅರ್ಥಲ್ ಈರ್ ಬೊರ್ಚಿ ವನ್ಯತ ಈತ್ ಬೇಗ ಮುರಾಣಿ ವನ್ಯತ ಈತ್ ಬೇಗ ಬೊರ್ಚೆಂದು ಅಂಚಾರು ಬಾರಿ ಮಂಡೆ ಹೆಚ್ಚಡುಲ್ಲೇರು. ಓಕೆ ಅನ್ನ ಅಕ್ಕ ಗುಡ್ ನೈಟ್ ಎಂಕ್ ಬಿಗ್ ಬಾಸ್ ತುಯರೆ ಉಂಡು ಬಿಗ್ ಬಾಸ್ ಸ್ಟಾರ್ಟ್ ಆಂಡೆ ದೀಕ್ಷಕ್ಕ 9:30 కదా 9:30 ಆಂಡ 8:30 ನೀ ಲೇಟ್ ಉಂಡತ ಬಿಗ್ ಬಾಸ್. ಓಕೆ ದೀಕ್ಷಕ್ಕ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈತ್ ವರ್ಷ ಕಮೆಂಟ್ ಬನ್ಯಾಕ ಮಸ್ತ್ ಥ್ಯಾಂಕ್ಸ್ ದೀಕ್ಷಕ್ಕವೇ. ಮೊದಲ ಹೆಜ್ಜೆಯಲ್ಲಿ ಎಡವಿದ ದಳಪತಿ ಅಂಚನಾ ನೈನೇಶನ್ನ ಬೊಕ ವಿಶೇಷ ಪೂರ ಆಕೇನಂದ್ರೆ ಕಿಶೋರನ್ನ ವಿಶೇಷ ದಾಲೆಜ್ಜೆ ಇರ್ನೇ ವಿಶೇಷ ಯಾನ್ ಯಾಕಡೆ ಕೊರತೆ ಲೈಕ್ ಕೊರಿಯರ ಟ್ಯಾಂಕಿ ಸರೋಜಕ್ಕ ನೈನೇಶನ್ನೇ ಕರೂರು ಕಾಲ್ತುಲಿತ ವಿಜಯ ಮೇಲೆ ಯಾಕೆ ಹಾಕಿಲ್ಲ ಕೇಸ್ ದಾದನ ನೈನೇಶನ್ನ ಪುರೊಂಜಲೆ ಗೊತ್ತುಜ್ಜಿ ದಾದ ಪನ್ಪುನು ದಾದನ ಅರೆಗ್ ಪ್ರಾಯ ಆತುಜಿ ಮಾರೆ ಎಲ್ಲಿ ಅತ್ತ ಪ್ರಾಯ ಒಂದಾರು ಪೊನ್ನು ಕೇಂದನೆ ಸರೋಜಕ್ಕ ಪ್ರಾಯ ಆದೆ ಪೊನ್ನು ಕೇಂದನೆ ಪೊನ್ನು ತೂಲೆಂದು ಈರೊಂಜಿ ಮಾರೆ ಪ್ರಾಯ ಆತುಜಿನಾರು ಪೊನ್ನುಗೇನು ಬೇರ ಇದೇ ಒಂಜಿ ಆತ್ಲ ಗೊತ್ತಾಪ್ಜ ಸರೋಜಕ್ಕ ಹಂಗೆ ಬೆಚ್ಚಾಪುನ ಎಂಕ್ ನೈನೇಶನ್ನೇ ನಿಮ್ಮ ಜೊತೆ PR ರಂಗನಾಥ್ ನಮ್ಮ ಜೊತೆ ಓಕೆ ನೈನೇಶ್ ರಂಗನಾಥ್ ಕಿಶೋರನ್ನೇ ಎಂಕಲ್ನ ದಾದ ಪಾಪದಾಗಲ್ನ ಪೂರ ನಿಕಲ್ನ ದನಿಕಲ್ ಕಿಶೋರನ್ನ ಎಂಕುಲ್ ದನಿಕಲ ಎಂಕುಲ್ ಶನಿಕುಲಾತ ಕಿಶೋರನ್ನೈತೆ ಎಂಕಿಲ್ ಐತೆ ಶನಿಕುಲಾತ ಕಿಶೋರನ್ನ ದಾನಿಕುಲು ಇಜ್ಜೆ ದಾನಿಕುಲ್ ದಾದ ಎಂಕುಲ್ ಶನಿಕುಲಾತ ಈರ್ ವರ ನಮಸ್ಕಾರ ಸುಗಂಧಿ ಅಕ್ಕ ಅಂದ್ ಪನ್ಲೆ ನಮಸ್ತೆ ಸುಗಂಧಿ ಅಕ್ಕ ಎಂಚುಲ ಏರು ಸುಗಂಧಿ ಅಕ್ಕ ವನಸ್ ಮಲ್ತರಿ ಏನ್ ಗೊತ್ತಿ ಪಂಡಿಗೆ ನೈನೇಶನ್ನೇ ಪಂಡೇರಂಚ ಈರುವರ ನಮಸ್ಕಾರ ಸುಗಂಧಿ ಅಕ್ಕ ಅಂದ್ ಪನ್ಲೆ ನಮಸ್ತೆ ಸುಗಂಧಿ ಅಕ್ಕ ಅವು ಸುಗಂಧಿ ಅಕ್ಕ ಏರು ಎಂಚುಲ್ಲೆರ್ ವನಸ್ ಮಲ್ತೆರ ಮಾರ್ನಮಿ ಗಮ್ಮತ್ತ ಅಂತ ಪುರ್ಕಿಯಲ್ನೆ ನಂಗೆ ಸುಗಂಧಿ ಅಕ್ಕ ಏರಂದು ಗೊತ್ತುಜ ಮಾರ್ರೆ ಆರ್ನಲ್ ವೈಫ್ ಪಂಡ ಸುರ ಸುಂದರಿ ಸುಗಂಧಿ ಪನೊಂದುಲ್ಲೆರ್ ಏರಿ ಅವು ನೈನೇಶನ ಏರವು ಸುರ ಸುಂದರಿ ಸುಗಂಧಿ ಏರಂದು ಪನ್ಲೆ ಮಾರೆ ಎಂಕ್ ಪೋಡ್ಗೆ ಆಪುಂಡು ಅವ್ರ ಆಯ್ ಪನರ ಪನ್ಯತಿ ಆಜಿ ಜನ ಉಲ್ಲೇರು ಅವಿಯೇ ಸುಂದರಿ ಅವನೊಂದುಲ್ಲೇರು ಕಿಶೋರನ್ನೇ ಅವೇ ಏರವು ಸುರ ಸುಂದರಿ ಸುಗಂಧಿಗೆ ಏರ್ ಮಾರೆ ಗೊತ್ತುಜಿ ನೈನೇಶನ್ನೇ ಪಂಡೇರು ಕಿಶೋರನ್ನ ಏರ ಸಪುರ ಸುಗಂಧಿ ಎನ್ನ ಸುಗಂಧಿ ಪನೊಂದುಲ್ಲೇರು ಸುಪುರ ಸುಂದರಿ ಇರ್ನ ಸುಗಂಧಿ ಏರ ಮಾರೆ ಆಜೆಟ್ಟು ಒಂಜಿ ಯಾನ ಒಂಜಿ ಇರಂದು ಗೊತ್ತಾನ ನೈನೇಶನ್ನ ಇತ್ತೆ ಮೂಜಿ ಜಾನುಲ್ಲೇರು ಇತ್ತೆ ಮೂಜೆಟ್ಟು ಒಂಜಿ ಇರು ಯಾಕಡೆ ಆಜೆಟ್ಟು ಒಂಜೀರು ಇತ್ತೆ ಮೂಜೆಟ್ಟು ಒಂಜೀರು ಸುಗಂಧಿ ಏರಿಯವು ಪನ್ಲೆ ಮಾರ್ರೆ ಓ ದೇವರೇ ಪನ್ಲೆ ಏರಂದು ಕಮೆಂಟ್ ಅಲ್ಲ ಪಾಡಾಡು ಬರೀ ಕಿಶೋರನ್ನ ವನಸಾಂಡೆ ದಾದಾ ಅಲ್ಪೇರು ಜೋಕುಲು
ಕಿಶೋರ ನಾನು ಜೋಕುಲ್ ದಾದ ಮಲ್ಪೇರು ಒನಸಾಂಡೆ. ನಾಲ್ಕು ಜನ ಉಳ್ಳೇರು, 4 ಜನ ಟು ಒಂಜಿ ನಾಯನೇಶನ್ನೆ. ಸೂಗೆ ಸೂ ಪಂಡ ಏರು ಮಾರೆ ಏರಿಯೇ ಸೂ ಪಂಡ ಅನ್ನ ಹಾಯ್ ನಾಯನೇಶ್ ಉಲ್ಲರತೆ ಎನ್ನ ಮಾಮುಯೇ ಬೊಕ್ಕ ಸುಗಂಧಿ ಎನ್ನ ಮಾಮಿ. ಓ ಪನ್ಯತೆ ಯಾರು ಮಿಸ್ಸಸ್ ಅದಿಪ್ಪುನ್ ಪನ್ಯತೆಯಾನೆ ಓ ಇರ್ನ ಮಾಮಾರು ಅಂದೇ ನಾಯನೇಶ್ ಅನ್ನ ಯಾವನ್ನೆತಾನೆ ಮಿಸ್ಸಸ್ ಓ ಅದಿಪ್ಪುನ್ ಅಂಚಾನ ದಿಪ್ಪನ್ ಬಂದಾರು ಇರ್ನ ಮಾಮುಲ್ಲ ಮಾಮಿಲ್ಲ ಅತ್ತೆ ದೀಕ್ಷಕ್ಕ ಇತ್ತೆ ಒಂಡೇರು. ಓಕೆ ಓಕೆ ಅಂಚಾನೆ. ಒಂದು 2 3 4 5 6 7 8 9 10 ಆಂಡ್ಯಾಡೆ ಇಲ್ಲಿಗೆ ಈ ಕತೆ ಮುಗಿಯಿತು. ಎನ್ನ ಮಾಮ ಪನ್ಪುನ ಅರೆನ ಬುಡೆದ್ದಿನ ಪುದಾರ್ ಲೆಪ್ಪುಲೆಂದು ಅಂಚ ಪನ್ಯಾರು ಪನ್ಯತಿ ಮಿಸ್ಸಸ್ ಎಂಕ್ ಪೋಡಿಗೆ ಅಣ್ಣ ಮಾರೆ ಕರೆಕ್ಟ್ ಗೊತ್ತಿಜನ್ ಪನ್ನಚ್ಚಿ ಬಂಡಾರಿ ಇದು ರಕ್ಷಿತಕ್ಕ ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಆದುಪ್ಪು 6 ಪನ್ನಿ ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಆದಿಪ್ಪು 6 ಪನ್ನಿ ಅತ್ತಿಯೇವು ಸುಗಂಧ್ ಯಾರನ ವೈಫುಗೆ ಎನ್ನ ಮಾಮುಯೇ ಪನೊಂದುಲ್ಲೇರು ಅಂದೆ ದೀಕ್ಷಾಕ ಇರ್ನ ಮಾಮ ಎಂಕುಲ್ಪುರ ಇರೇನ ಪ್ಯಾನ್. ಓಕೆ ಓಕೆ ಥ್ಯಾಂಕ್ ಯು ದೀಕ್ಷಕ್ಕ. ಎನ್ನ ಸುರೇಂದ್ರ ಅಂದ ಪುದಾರ್ ನೈನೇಶ್ ಅನ್ನ ಒಂದು ಸುಗಂಧಿ ಫ್ರಮ್ ಸುಂಕದ ಕಟ್ಟೆ. 6 ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಅವ್ರು ರಕ್ಷಿತಕ್ಕನ ಸುಲೋಚನಾ ಫ್ರಮ್ ಸೋಮೇಶ್ವರ. ಒಂದು ಸುಗಂಧಿ ಫ್ರಮ್ ಸುಂಕದ ಕಟ್ಟೆಗೆ ದೀಕ್ಷಕವನೊಂದುಲ್ಲೇರು ಅಂಚ ಒಂಜಿ ಸುಂಕದ ಕಟ್ಟೆದಾರು ಒಂಜಿ ಸೋಮೇಶ್ವರದಾರು. ದೀಕ್ಷಕ್ಕ ಸುರಾಂಡ ಬಿಗ್ ಬಾಸ್ ಇಜ್ಜತೆ ಲೇಟ್ ಉಂಡತ್ತ 9:15 ಇಪ್ಪೋಡು 9 ಮಿತ 9:15 ಅನ್ನ ಇತ್ತೆ ಫಸ್ಟ್ ಇತ್ತೆ ನಕ್ಲಿಗೆ ಗೊಬ್ಬುಂಡ ಇಂಚ ಗೊತ್ತುಜಿ ನಂದು ಕೋಡೆ ಸ್ಟಾರ್ಟ್ ಆದ 2 ದಿನ ಒಂದು ಇಪ್ಪು ರಕ್ಷಿತ ಅಕ್ಕ ತೆಲ್ತಂದಲ್ಲೇರು ಚರ್ಚಾ ಅಕ್ಲ ಈ ಮಲ್ಪು ಬೆಲೆ ಎಂದು ಈ ಅಡಿಗೆ ಮಲ್ಪು ಚರ್ಚೆ ಇರ್ತಿತ್ತು. ಇದು ಸರ್ತಂತಲೇ ರಕ್ಷಿತ ಅಕ್ಕ ಚಿಕ್ಕಮ್ಮನ ಬೇಲೆ ಹತ್ತು ಜನರೇನ ಚಿಕ್ಕಮ್ಮನ ಅಡ್ಡೆ ಬೇಯ್ತುಂಡೆ ಇಜ್ಜಿ ಅನ್ನ 9:30 ಅಂದು ಏನು ಪಂಡತೆ ಒರ್ಮರೆಕ್ಕೆ ಸ್ಟಾರ್ಟ್ ಅಂದು ಎಂಕ್ ಗೊತ್ತಿತ್ತು ನಾವು ಎಂಕ್ ಏನು ಸುದೀಪ್ ಅನ್ನಡಕ್ಕೆ ಎಂದೆ ಕಾಡು ನಮ್ಮನ ಸುದೀಪ್ ಅನ್ನಡಕ್ಕೆ ಎಂದಿತ್ತು ಯಾರು ಒರ್ಮರೆಕ್ಕೆ ಸ್ಟಾರ್ಟ್ ಬಂಡೇರು ಸುದೀಪ ನೀನಿ ಬರ್ಪನತ್ತು ಸನಿಯರ್ಲ ಐತರ್ಲ ಮಾತ್ರ ಅಂದ ಆರು ತೂಪೇರ ಅವಳು ಹೋಲಿತ್ತು ಎರಡಲ್ಲ ಬೊಕ್ಕ ಕಾರ್ಕಲಾಡ್ ಪರಶುರಾಮನ ಮಲ್ಲ ಮೂರ್ತಿ ಉಂಡತೆ ಐತ ಕತೆ ದಾದ ಹೌದಾದ ಅಂದು ಗೊತ್ತುಜ್ಜಿ ನೈನೇಶನ್ನ ಐತ ಕತೆ ದಾದ ಅಂದು ಗೊತ್ತುಜ್ಜಿ ಉಂಡ ಮೂರ್ತಿ ಇಜ್ಜಿ ಕಾರ್ ಮಾತ್ರ ಇಪ್ಪು ನಂದು ಭಯಂಕರ ಲೇಟ್ ಆಂಡ್ ಟೈಮಿಂಗ್ಸ್ ಅತ್ತೆ ಅಂದಿ ಅವು ಲೇಟ್ ಆಂಡ್ ಒಂಜಿ ಒರ್ಮಾಣ ದುಂಬುದಾನೆ ಒರ್ಮಾಂಟೆಗೆ ಇಪ್ಪುಂಡಲ ಆತು ಎಡ್ಮಾಂಟೆ ಗಂಡಲ ಮಲ್ಪೆರಡಾತು ಮಾರಿ ಲೇಟ್ ಆಂಡ್ 9:15 ಸೀರಿಯಲ್ ಪುರಾಣತ ಅಂಚ ಪೊರ್ತುಗು ದೀತಿರುತ್ತೆ ಯಾನ್ ಪನ್ಪೆ ದೀಕ್ಷಾ ಕವೆ ಎಲ್ಲಾಡ್ದು ಒಕ್ಕ ಬೇಗ ಒಂಜಿ ಟ್ರೈ ಮಲ್ಪಗ ಆಪುಂಡು ನಂದು ಇರ್ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಅವನ ದೀಕ್ಷಕ್ಕಗ ಅವು ಲೇಟ್ ಆಪುಂಡು ಅರೆ ತೂವರ ಪುರ ಅರೆ ಬೊಕ್ಕ ಬೇಗ ನಿದ್ರೆ ಆರಪುಂಡು ಅಂಚ ಬೇಗ ಒಂಜಿ ಎಂದು ಏನ ಸೀರಿಯಲ್ ಪೂರ ಬೊಕ್ಕ ದೀಕ ಒಂಜಿ ಬಿಗ್ ಬಾಸ್ ಒಂಜಿ ಐನೆ ಆತು ಬೇಗ
ಒಂಜಿ ದೀಕ್ಷಕ್ಕ ಒಂಜಿ ತೂಪಿ ಲೆಕ್ಕ ಮಲ್ಪುನ ವ್ಯವಸ್ಥೆ ಮಲ್ತು ಕೊರ್ಕ ಪನ್ಪೇನಲ್ಲಿ ಮಂಡೆ ಹಚ್ಚ ಮಲ್ಪೊಡು ಚವೆ ದೀಕ್ಷಕ್ಕ ಇತ್ತೆ ಐನ್ ದೈದ್ಯರತೆ ಅಂದ ನೈನೇಶನ ಇತ್ತೆ ಇಜ್ಜಿ ಯಾ ಮುರನೈಟೆ ಪೋಯ ಅವು ತೋಜ್ಜಿ ಆನ್ ರೋಡ್ಡೆ ಪೋಯಿನತ್ತ ಆ ಬೆಟ್ಟ ತೋಜುಂಡು ಮೂರ್ತಿಪುರ ತೋಜ್ಜಿ ಅಡೆಗೆ ಪೋಡು ಕಿಶೋರನ್ನೇ ದಾದ ಅಡ್ಡೆ ಪುಂಡಿಯ ಅಂದ್ರೆ ರಕ್ಷತಕ್ಕ ಅಡ್ಡೆ ದಾದೆ ಪುಂಡಿಯೇ ಇಜ್ಜೆ ಬೇಯ್ತುಜಿಗೆ ಬೇಯ್ಪಲೆ ಬೇಗ ಹಾ ಪುಂಡಿ ಅಡ್ಡೆ ಅಲೆ ಕಿಶೋರನ್ನ ಗೊತ್ತಾಂಡ ಅಡ್ಡೆ ಪುಂಡಿಗೆ ಕಿಶೋರನ್ನ ಇರು ಪನ್ಯ ಕರೆಕ್ಟ್ ಕಿಶೋರನ್ನೇ ದಾದ ಗೊತ್ತುಂಡ ಭವ್ಯ ಅಕ್ಕನ್ ತೂನಗ ಕ್ರಿಶ್ಚಿಯನ್ ಲೆಕ್ಕ ತೋಜುವೆರಕ್ಕ ಅಂದೆ ಅಲ್ಲಿ ಕ್ರಿಶ್ಚಿಯನೇ ಅಲ್ಲಿ ಕ್ರಿಶ್ಚಿಯನೇ ಯಾಂಬಕ್ಕ ಮೂಲು ಮತಾಂತರ ಮಲ್ತನಲ್ಲೇನು ಅಂದ್ ಈ ತೂನ ಕ್ರಿಶ್ಚಿಯನ್ ಲೆಕ್ಕನೆ ತೋಜಿವ ಬಿಗ್ ಬಾಸ್ ಈರ್ನ ಸಂಬಂಧದ ಆರಣ್ಣ ಮಾಮುಯ್ಯ ದೀಕ್ಷಕ್ಕ ಈರು ಮಂಡ್ಯ ಚಾನಲ್ ಜೈಕುಪುರ ಅವ್ರ ಮಾಮೆ ಅನ್ನ ಓಕೆ ಅಣ್ಣ ಥ್ಯಾಂಕ್ಸ್ ಅವೇ ಒಂದೊಂದುಲ್ಲೇರು ದೀಕ್ಷಕ್ಕ ಕಾರ್ಲಾಡು ಒಲ್ಪ ಉಪ್ಪು ನನಕುಲು ಕಾರ್ಲಾಡು ತೆಲ್ಲಾರು ಕಾರ್ಕಳ ತೆಲ್ಲಾರು ಕಾರ್ಲಾಡ್ದು ಒಂಜಿ 10 ಕಿಲೋಮೀಟರ್ ದೂರ ಉಂಡು 17 ಎನ್ನ ಮರ್ಮಲ್ ಪನ್ನೀರ್ ಕಜಿಪು ಮಂತುದಿನಿ ಸುಗಂಧಿ ಐನ್ ತಿನ್ಪುನೆ ಇಜ್ಜಾಲ್ ಅಲೆಗ್ ಜಪ್ಪುಜಿ ಅವು ಅಂದ ನಿಗಲ ಒಂಜೇ ಇಲ್ಲ ಅಡಿಪುನೆ ಮಾಮು ಪನ್ಯತಿ ಕಾಸ ಮಾಮ ಇಪ್ಪುಡಾರು ಪಂಡ್ಲೆ ಕೊಡು ಅಂದ ಏನನ್ನ ಕಾಸ ಮಾಮ ಇಪ್ಪಿಯರ್ ಮಾಮ ಪಂಡೆರತ್ತ ಯಾರ್ನಂಚ ಗೆಸ್ ಮಲ್ತೆ ಪಂಡ್ಲೆ ಕೊಡು ಕಜಿಪ್ ಪಣ್ಣಗ ಅಂಚ ಪುಂಡಿ ಬೇಯ್ತುಂಡ ಇಜ್ಜಿಗೆ ಚಂದ್ರವತಿ ಅಕ್ಕ ಬತ್ತೇರಲ್ಲಿ ಯಾರಡಕ್ಕೆ ನೋಡು ಪುಂಡಿ ಬೇಯ್ತುನ ಅಂದ್ ಚಂದ್ರವತಿ ಅಕ್ಕ ಹಾಯ್ ಅಣ್ಣ ಬಂದ್ರೆ ಹಾಯ್ ಚಂದ್ರವತಿ ಅಕ್ಕ ಅಡ್ಡೆ ಬೇಯ್ತುಂಡೆ ದಿವಾಕರಣ್ಣ ಹಾಯ್ ಪನಂದಲ್ಲೇ ಹಾಯ್ ಹಾಯ್ ದಿವಾಕರಣ್ಣ ದೀಕ್ಷಕ್ಕ ದಾದ ಪಂಡೇರು ಎನ್ನ ಮಾಮಿ ಭಯಂಕರೇ ಪಿದೈದ ಓಲ ಜಪ್ಪುಜಿ ಅರೆಗ್ ಇಲ್ಲದ ಮಾತ್ರ ಪನ್ನೀರ್ ಮಾತ್ರ ತಿನ್ಪುಜೇರು ಓಯ್ ಇರ ಮಾಮ ಇಲ್ಲದೇನಾ ಅಲ್ತಾರೇನಾ ಬೊಕ್ಕ ದಾದಯ ಅನ್ನ ಪನಂದುಲ್ಲೇರು ದಾದನ ಸತೀಶನ್ನೇ ಬತ್ತೇರು ಮೂಜಿ 2 ದಿನಗಳ ನಂತರ ಸತೀಶನ್ನೇ ಇನಿ ಬತ್ತೇರು ಹಾಯ್ ಧನಿಕುಲು ಏರು ಈರತ್ತೆ ಇಜ್ಜರತ್ತೆ ಒಂಜೇ ಇಲ್ಲ ಅಡಿಪ್ಪುನ ಈರ್ನ ಹಸ್ಬೆಂಡ್ ನ ಪಪ್ಪನಾರು ಓ ಆರು ಚೂರು ಬೇಯ್ಪಾಯರೇ ಸುರು ಮಲ್ದೇರ ಅಂದ್ ಆರು ಏನ ಮಾರೆ ಆರು ಸುರು ಬೇಯ್ಪಾಯರೆ ಸುರು ಮಲ್ದೇರ ಅಂದ್ ಐನನ ಮಾರೆ ಕಿಶೋರನ್ನ ಆರು ಬೇಯ್ಪಾಯರ್ಗೆ ಬತ್ತೇರತ್ತೇರ ಹಾಯ್ ಅನ್ನ ಬಂಡೇರು ಕೂಡ ಇಜ್ಜೇರಾರು ಚಂದ್ರವತಿ ಅಕ್ಕ ಬೇಯ್ದು ಅಂದ್ ಕರೆಕ್ಟ್ ಅನ್ನೇರೆ ಈರ್ನ ಪುದಾರಿ ಎಂಚ ಎನ್ನ ಪುದಾರ ಸುರೇಂದ್ರ ನಯನೇಶನ್ನ ದೀಪಕ್ನ ಅಮ್ಮ ಸುಗಂಧಿ ಅಮ್ಮೇರು ನಯನೇಶ್ ಮರ್ಮಲ್ ಯಾನ್ ದೀಕ್ಷಾ ಒಬ್ಬನೇ ಮಗ ಇತ್ತೆ ಗೊತ್ತಾಂಡು ಕರೆಕ್ಟ್ ಬಂಡಾರ ದೀಕ್ಷಾ ಅಕ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಕುಡರ ಓದುಗ ಅಂದ ಅಪ್ಪಂಡವೇನು ದೀಪಕ್ನ ಅಮ್ಮ ಸುಗಂಧಿ ಅಮ್ಮೇರು ನಯನೇಶ್ ಮರ್ಮಲ್ ಯಾನ್ ದೀಕ್ಷಾ ಒಬ್ಬನೇ ಮಗ ಕರೆಕ್ಟ್ ಇತ್ತೆ ಗೊತ್ತಾಂಡ ಆರು ನಿಗ್ಲಿಡ್ದು ಫಸ್ಟ್ ಬಾರ್ ಬತ್ತಿತ್ತೀರು ನಯನೇಶನ್ನೇ ಆತ ಮಗಳು ಬರಡ ದುಂಬು ಲೈವ್ ಕಾರ್ ಬತ್ತಿತ್ತೇರು ಅರ ಇತ್ತೆ ಗೊತ್ತಾಂಡು ಪೂರಾ ಕರೆಕ್ಟ್ ಅರ್ತಾಂಡ ಎಂಕ್ ದೀಕ್ಷಕ್ಕ ಕಿಶೋರನ್ನೇ ಅತ್ತಿಯೇ ಇಲ್ಲದ ಮಾಮು ಅತ್ತಿಯೇ ಬಾಡಿಗೆದ ಮಾಮು ಏನೇರು ಅಂಚ ಯಾನ ಮಾಮು ಪಂಡ ಇತ್ತೆ ಬೇತೆ ಇರ್ಲನ ಅಮ್ಮನ ಮೆಗ್ಗೆ ಪಲಾಯನ ಅಂಚನ ಲೆಕ್ಕ ಬಾಡಿಯವರ ಫಸ್ಟ್ಗೆ ಇತ್ತೆದು ನಗಾರ್ನ ಹಸ್ಬೆಂಡ್ನ ಅಪ್ಪಾರು ಆಟದ ನಿದ್ರೆ ಎಂಕ್ ಇರೆಗುವ ನಿದ್ರೆ ಮಾರ ಆಟದ ಅಂಚ 2 ದಿನ ಸತೀಶನ್ನ ಈರೇನು ಆಟದಾಗ ತುಂಬುದೇರ ಅಂದ್ ಹೆಚ್ಚಿನ ಯಾರು ರಕ್ಷಿತಕ್ಕ ಪನಂದಿತ್ತೇರು ಸತೀಶನ್ನ ಆಟದಾಗ ತುಂಬುದೇರು ಚಂದ್ರವತಿ ಅಕ್ಕ ಇಜ್ಜಿಯೇ ಪುಂಡಿ ಅತ್ತಿಯೇ
ಮಂಜಲ್ ದೆರೆತ ಗಟ್ಟಿ ಓ ಮಂಜಲ್ ದೆರೆತ ಗಟ್ಟಿಯ ಮಂಜಲ್ ದೆರೆತ ಗಟ್ಟಿ ಮಾಲ್ದರಿಗೆ ಚಂದ್ರಾವತಿ ಅಕ್ಕ ಪುಂಡಿ ಸೂಪರ್ ಹತ್ತಿಗೆ ಸೂಪರ್ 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 ಗಟ್ಟಿ ಎಂಕಲ್ನ ಇಲ್ಲಾಡ ಒಂಜಿ ಟೈಮ್ ಎಂಚಿನ ಮಂಜಾಲ್ ಇತ್ತುಂಡಿಯೇ ಮಂಜಾಲ್ ದೆರೆ ಏತು ಫುಲ್ ಜನ ಪಂಡೆಡು ಬರೊಂದಿತ್ತೇರು ದೀಪಾವಳಿ ಪೂರ ಮಸ್ತ್ ಜನ ಬರೊಂದಿತ್ತೇರು ಇಟಿ ಮಂಜಾಲ್ ದೆರೆ ಕನಾರ ಮಂಜ ಒಂಜಿ ಇತ್ತೆ ಗಂಟೆ ನಡ್ಪುಜಿ ಅಂಕಲ್ ಮಂಜಾಲ್ ಒಂಜಿ ಕಂಡಡ್ ಫುಲ್ ಇತ್ತುನ ಮಂಜಾಲ್ ಟಿಜ್ ನೈನೇಶನೆ ಬ್ರೇಕಿಂಗ್ ನ್ಯೂಸ್ ಕೆನೊಂದು ಅಂದಿಯೇ ನೈನೇಶನ ಬ್ರೇಕಿಂಗ್ ನ್ಯೂಸ್ ಓಕೆ ಅಂಚ ಪೂರ ಗಮ್ಮತ್ ಅತೆ ದೀಕ್ಷಕನ ಮಾಮು ಇರು ಎಂಕದಾನೆ ಗೊತ್ತು ಇನಿಯೇ ಗೊತ್ತು ಅರೇನ ಒಂಜಿ ಬೈಪಾಯರೆ ಆಂಡಲ ಒಂಜಿ ಬುಡ್ಲೆ ಪನೊಂದುಲ್ಲೆರ್ ಕಿಶೋರನ್ನೆ ಬೈಪಾಯರ್ಗೆ ನೈನೇಶ್ ಬಂಗೆ ಸುರೇಂದ್ರ ಪ್ರಮ್ ತೆಲ್ಲಾರ್ ಅಂದ ನೈನೇಶ್ ಅನ್ನ ಯಾನೆ ಪ್ರಮ್ ತೆಲ್ಲಾರ್ ಸತೀಶ್ ಅನ್ನೆ ಅವು ಪೂರ ಬೋಡ ಲೈವ್ಗು ಆತ ಪೂರ ಬೋಡ ಲೈವ್ಗು ದಾದೆ ಮಂಜಾಲ್ ದೆರೆತ ಗಟ್ಟಿಯ ದಾದಾಗೆ ದಾದನ ತೆಲ್ತಂದುಲ್ಲೆ ಸತೀಶ್ ಅನ್ನೆ ಕತೆ ಪನ್ಲೆ ಪಂದು ಕೋಡೆ ಸುದ್ದಿ ಜಂದಿ ಸತೀಶ್ ಅನ್ನ ರಕ್ಷಿತಾ ಕಮರಾನಿ ಆಟದ ಕತೆ ಪನರ ಪಂತಿನತೆ ಇರ್ನ ಸುದ್ದಿ ಇಜ್ಜಿ ಕಿಶೋರನೆ ಬಾರಿ ಕಷ್ಟ ಉಂಡಿಯ ಕಮೆಂಟ್ ಮಲ್ಪರ ಪನೊಂದುಲ್ಲೆರ್ ಎಂಕ್ ದಾದಂದೆ ಗೊತ್ತಾಯಿಜ್ಜಿ ಸತೀಶ್ ಅನ್ನೆ ಪಂಡೇರ್ ಆತು ಪೂರ ಬೋಡ ಲೈವ್ ಗುಂದು ಈನೈಕಂದು ಗೊತ್ತಾಯಿಜ್ಜಿ ಎಂಕ್ ಎಂದಲ ಪಂಡೇನ ದಾಲ ಬಂತುಜರು ಎಂದಲ ಪಂಡೇನ ಮಾರಕ್ಲೆಗ್ ತಲೆಜ್ಜಾತ ದಾಲ ಕೊರ ಬಂತುಜರು ನೆನಪ ವಕ್ಲೆ ಆಪುಜಿ ಮಾರೆ ಅರ್ಥ ಮಲ್ಕೆ ಇಂಗ್ಲಿ ಅರ್ಥ ಆತುಜವು ರಕ್ಷಿತಕ್ಕ ಸತೀಶ್ ಅನ್ನೆ ಬತ್ತೆರ ತಂದಂದು ಬತ್ತೆರ ದೀಕ್ಷಕ ಹಾ ಆರು ಏಪಲ ಬರ್ಪೆರಿಯ ನಂದಿ ಯಾರು ಬರೊಂದಿತ್ತೇರು ಆರು ಸುಮಾರು ಟೈಮ್ ಬರೊಂದಿತ್ತೇರು ಲೈವ್ಗ್ ಏಪಲ ಬರೊಂದಿತ್ತೇರು ಐದಕ್ಕ ಬತ್ತುಜರು ಮಧ್ಯಾಹ್ನ ಐದೊಕ್ಕ ಮಧ್ಯಡರ ಬತ್ತಿಜೇರು ಒಂಜಿ ಸೀಕ್ರೆಟ್ ಪನೋಡೆ ಅನ್ನ ಪನೊಂದುಲ್ಲೆರ್ ದಾದ ದೀಕ್ಷಕ ಸೀಕ್ರೆಟ್ ಪನ್ಲೆ ಪನ್ಲೆ ಎನ್ನ ಮಾಮುನ ಮೊಬೈಲ್ಡ್ ಎನ್ನ ಕಂಡನೆ ದೀಪಕ್ ಉಲ್ಲೆರತೆ ಆರು ಮೆಸೇಜ್ ಮನ್ಪುನ ಅವ್ವೆ ಅಂಡರ್ ರಕ್ಷಿತಾ ದಾದಾ ಸ್ಪೆಷಲ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ರಕ್ಷಿತಾಕ ಉಲ್ಲಾರ ಇರೆಗ್ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಎನ್ನ ಮಾಮುಗು ನಿದ್ರೆ ಅರೆಗ್ ವಿಷಯನೇ ಗೊತ್ತುಂಟು ಅಂಚ ಬಲ್ಲೆ ದೀಕ್ಷಕ್ಕ ಇತ್ತೆ ಗೊತ್ತಾಂಡ್ ಯಾನವೆ ಮಾಮು ಆತು ಪೂರ ಕಮೆಂಟ್ ಮಲ್ಪೆರ ಅಂದ್ ತೂಪಿನಿ ಮಾರ್ರೆ ಮಾಮುಗು ವಿಷಯನೇ ಗೊತ್ತು ಜುಂದು ಪೂರ ಮಾಮನ ಮಗನ ಬೇಲೆ ಅತ್ತೆ ದೀಕ್ಷಕ್ಕ ಇತ್ತೆ ಗೊತ್ತಾಂಡು ಕಿಶೋರನೆ ಓ ಮಂಜಾಲ್ ದೆರೆತ ಗಟ್ಟಿ ಮುರಾಣಿ ಮಲ್ತಿಜರ ಚಂದ್ರಾವತಿ ಅಕ್ಕ ಒಂದು ಮುರಾಣಿ ಬಾರೆ ದೆರೆತ ಗಟ್ಟಿಗೆ ಬೆಲ್ಲ ತರ ಇದ ಗಟ್ಟಿಗೆ ಬೆಲ್ಲ ತರ ತೊಂದರಟ್ ಮೈತಿ ತನಗೆ ತೊಂದ್ರೆ ಕರೆಕ್ಟ್ ಮೈತು ದಿನಿಗೆ ಮೈತಿ ಬಟ್ಟಾಳೆ ಪೊಡು ಇನಿ ಮಂಜಾಲ್ ದೆರೆತ ಗಟ್ಟಿಗೆ ನಿಕ್ಲೆಗ್ ಕಂಡ ಉಂಡ ಕೇನೊಂದುಲ್ಲೆರ್ ನೈನೇಶ್ ಅನ್ನೆ ಅವು ದೀಪಕ್ ಅನ್ನೆ ಪನೊಡು ನನ್ನ ನೈನೇಶ್ ಅನ್ನೆ ನಿದ್ರೆಗೆ ಕಂಡ ಉಂಡು ದೀಪಕ್ ಅನ್ನ ಕಂಡ ಉಂಡು ಅವು ಮಾತ್ರ ಇತ್ತೆ ದಾಲ ಹೆಜ್ಜಾಯ್ತು ಅವು ಒಂಜಿ ಕಂಡೈತಿನಿ ಅವು ಮಂಜಾಲ್ ನಡೊಂದಿತ್ತೇರು ಆ ಕಂಡೋಡು ಅಂಚ ಇತ್ತೆ ದಾಲ ಹೆಜ್ಜಾಯ್ತು ಮರಾಣಿ ಮಂಜಾಲ್ ದೆರೆತ ಗಟ್ಟಿ ಮಲ್ಪರ ಮರತುದಿರ್ಗೆ ಅಂಚ ಇನ್ನಿ ಮಲ್ತೀನಿ ಕಿಶೋರ್ ಅನ್ನ ಪಂದ್ರೆ ಕಿಶೋರ್ ಅನ್ನ ತುಲೆ ಮುರಾಣಿ ಮಂಜಾಲ್ ದೆರೆತ ಗಟ್ಟಿ ಮಲ್ಪರ ಮದತ್ತೆರ್ಗೆ ಅಂಚ ಇನ್ನಿ ಗಟ್ಟಿ ಮಲ್ತಿನ್ಗೆ ಚಂದ್ರಾವತಿ ಅಕ್ಕ ಅಂಚ ಒಂಚೂರು ಮರಪ್ಪುವೆರು ರಕ್ಷಿತಕ್ಕ ತೆಲ್ತೊಂದುಲ್ಲೆರ್ ನಿಕ್ಲೆಗ್ ತಿಂಗೊಲ್ಗು 2,000 ಬರ್ಪುಂಡ ಅಕೌಂಟ್ಗು ಅವತ್ತು ದಿನಾಂಡ್ ಬರಂದೆ ಅವಿತ ಬರ್ಪು ಜಾತೆ ಬರಂದಿತ್ತುಂಡು ಇತ್ತೆ ದಾದನ ಗೊತ್ತುಜಿ ಮಾರ್ರೆ ಎನ್ನೊಂಜಿ ಕತೆ ಪನ್ಪೆ ಕೇನ್ಲೆ ಪನ್ಲೆ ದೀಪಕನ್ನ ಇರ್ನ ಕತೆ ಪನ್ಲೆ ದಾದಾರು ಎಂಕ್ಲು ಹುಷಾರುಲ್ಲ ಶರತ್ತನ್ನ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲು ಹುಷಾರುಲ್ಲ ಈರೆಂಚೋಲಾರ್ ಶರತ್ತನ್ನ ವನಸಾಂಡ ದೀಪಕನೆ ಒಂಜಿ ಸುಂದರವಾಯಿನ ಹಳ್ಳಿ ಒಂಜಿ ಸುಂದರವಾಯಿನ ಹಳ್ಳಿ ಶರತ್ತನ್ನೆ ದಸರಾ ಜೋರುಂಡು ಶರತ್ತನ್ನ ಈರು ಹೋದರೆ ಬಾರಿ ಕಷ್ಟ ಬರ್ಪೇರ ಅಂಚ ಅಂಚ ಕಮೆಂಟ್ ಮಲ್ಪರ ಏತ್ ಬಂಗತೆ ಓದಾರಲ್ಲ ಏತ್ ಬಂಗ ಮಾರ್ರೆ ಅಂಚ ಬನ್ಯ ಕಿಶೋರನ್ನೇ ಓಕೆ
నయనేశన్ని మామి మాము బొడ్చిండ పన్ಲೆ ఎంకులు పోಪ ಇಜ್ಜೆ ಬೋಡು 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 ಬೋಡ್ ಬೋಡ್ ಮಾತೆ ಯಾಂ ಬುಡ್ಚಿ ಬಂತು ಜತೆ ಬೋಡು ಬೋಡು ಮಾತೆರ್ಲ ಬೋಡ್ ಪಂಡ್ಯಾನ್ ಮಾತೆರ್ಲ ಬೋಡ್ ಏರ್ ಪೂರ ಉಲ್ಲಾರ ಲೈವ್ ಬರಂದಿಲ್ಲಾರ ಮಾತೆರ್ಲ ಬರೋಡು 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 ಮಾತೆರ್ಲ ಬೋಡು ಸರೋಜಕ್ಕ ಸತೀಶ್ ಅನ್ನಾಗ ನಿದ್ರೆ ಅರೆಗ್ ಏರ ಅಮಲು ಪಾಡ್ದೇರ್ ಎಲ್ಲಿ ಪ್ರಾಯ ಮಾರ್ರೆ ಅಂದೇ ಸತೀಶ್ ಅನ್ನ ಇರೆಗಾರ ಅಮಲ್ ಪಾಡ್ದೇರ್ಗೆ ಪಾಪ ಎಲ್ಲೇ ಪ್ರಾಯದಾರೆಗೆ ಅಮಲ್ ಪಾಡ್ದೇರು ಶೇ ಸರೋಜಕ್ಕಗೆ ಭಾರಿ ಬೇಜಾರ ಅಂಡವು ಸತೀಶ್ ಅನ್ನ ಇರೆಡ ಪಾತೆರ್ನ ಹತ್ತು ಅತ್ತೆ ಎಂಕುಲು ಅನ್ನ ಬೊಕ್ಕ ಅಕ್ಕಡ ಪಾತೆರ್ನು ಇರೆಗ್ ದಾಲ ಪ್ರಾಬ್ಲಮ್ ಉಂಡ ಆಕೆನಂದುಲ್ಲೇರು ಸತೀಶ್ ಅನ್ನ ಇರೆಡ ಪಾತೆರ್ನ ಹತ್ತು ಅತ್ತೆ ಎಂಕುಲು ಅನ್ನ ಬೊಕ್ಕ ಅಕ್ಕಡ ಪಾತೆರ್ನು ಇರೆಗ್ ದಾಲ ಪ್ರಾಬ್ಲಮ್ ಉಂಡ ಆಕೆನಂದುಲ್ಲೇರು ದೀಕ್ಷಕ್ಕ ಕಿಶೋರನ್ನೇ ಪನಂದುಲ್ಲೇರು ಸರೋಜಮ್ಮ ಬತ್ತೇರಿಂದು ಸತೀಶನ್ನೇ ಸರೋಜಕ್ಕ ನಮಸ್ತೆ ಪನಂದುಲ್ಲೇರು ಕಿಶೋರನ್ನೇ ಹೌದಾನೆ ತಿರ್ಗುನಿ ಓಲ್ ಐತೆ ಮೂಲ್ ತಿರ್ಗೊಂದಿಜ್ಜಿ ಓಲ್ ಬಿ ತಿರ್ಗುಣಂದು ಗೊತ್ತಿ ಮೂಲ್ ತಿರ್ಗೊಂದಿಜ್ಜಿ ಅಕ್ಕ ಎಂಚೊಲ್ಲಾರು ಸತೀಶನ್ನೇ ಎಂಕ್ ರಕ್ಷಿತಕ್ಕ ವೆಜ್ಜಿ ಬನ ಸತೀಶನ್ನಗ್ಲ ವೆಜ್ಜಿಗೆ ರಕ್ಷಿತಕ್ಕ ವೆಜ್ಜಿ ಬನಂದುಲ್ಲೇರು ಓಯ್ ಅಂಚ ಅತ್ತೆ ದೀಕ್ಷಕ್ಕ ಅವುಪುರ ದಾಲ ಮಲ್ಪೊಡ್ಚವೆ ಅಪುರ ಇಪ್ಪಾಡು ಅಂಚಪುರ ಅಂದ್ ಮಲ್ಪೊಡ್ಚಿ ಎಂಕ್ಲೆಗ್ ನಿಕ್ಲೆನ ಲೈವ್ಡು ಪಾತೆರ ಇಷ್ಟ ಆಪುಂಡು ಅನ್ನ ಅಂಚ ಬರ್ಪುನ ಎಂಕುಲು ಭಲೆ ಭಲೆ ದೀಕ್ಷಕ್ಕ ಪನ್ನೆ ಮಲ್ಲೆ ಬೇಜಾರು ಮಲ್ಪೊಡ್ಚವೆ ಆರ್ ಕಾಮಿಡಿ ಪನ್ಯ ಗಮ್ಮತ್ ಪನ್ಯ ಆದಿಪ್ಪು ದೀಕ್ಷಕ್ಕವೇ ಬೇಜಾರು ಮಲ್ಪೊಡ್ಚಿ ಅಪುರ ಬುಡ್ಲೆ ಪೊಕ್ಕಡೆ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಪ್ಲೀಸ್ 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 ಜ್ಯೋತಿ ಅಕ್ಕ ಒಡೆಗೇರ ಗೊತ್ತುಜ್ಜಿ ಕಿಶೋರನ್ನೇ ನನ್ನ ಭವ್ಯ ಅಕ್ಕ ಒಂಜಿ ಗಂಟೆ ಉಳ್ಳೇರು ಬೊಕ್ಕ ಮೆಲ್ಲ ಪೋಪೇರು ಜಪ್ಪುವೇರು ಅಂದ ಕಿಶೋರನ್ನ ವಾತೆ ಅಲ್ಲ ಬೇಲೆ ಆತೆ ಬೊಕ್ಕ ಯಾನ್ ಒರಿಯೆ ಮೂಲು ಮಂತ್ರ ವಾಡೊಂದು ಕುಲೋ ನೋಡು ಒರಿಯೆ ನಾನು ಏರು ತುಂಬೊಂದು ಬೇರಡಲ್ಲ ಗೊತ್ತುಜ್ಜಿ ಜ್ಯೋತಿ ಅಕ್ಕ ತೆಲ್ಲಾರ್ಗೆ ಸತೀಶನ್ನೇ ಯಾನ್ ದಾದ ಪಂಡೆ ಅಂಚ ಪನಂದುಲ್ಲೇರು ದಾಲೆಜ್ಜಿ ಏರ್ಲ ಬೇಜಾರು ಮಲ್ತೋರು ದೀಕ್ಷಕ್ಕ ಬೇಜಾರು ಮಲ್ತ ನೋಡ್ಚವೆ ಪ್ಲೀಸ್ ಪ್ಲೀಸ್ ಅರ ಒಂಚೂರು ಕಾಮಿಡಿ ಪನ್ನ ಇಪ್ಪಡ ಬುಡ್ಲೆ ದೀಕ್ಷಕ್ಕವೇ ದೀಪಕನ್ನೇ ಒಂಜಿ ಕಮೆಂಟ್ಲ ಪಾಡ್ಜರ ಹಿಡ್ದು ಒಕ್ಕ ದೀಪಕನ್ನ ದೂರ ಬಾಯರ್ ಕಾಮಿಡಿಗೆ ಪನ್ನ ಇಪ್ಪಿ ಆತೆ ಏರ್ಲ ಬೇಜಾರು ಮಲ್ಪೊಡ್ಚವೆ ಅಕ್ಕನ್ನ ಗುಡ್ ನೈಟ್ ಬಾಯ್ ಬನ ದೀಕ್ಷಕ್ಕ ಪಿದಾನ್ಯ ಇರ ಆ ವಿಷಯ ಬೇಜಾರಾದ ಪೋರ್ಚವೆ ಏರ್ಲ ದೀಪಕನ್ನೆಲ್ಲ ಬೇಜಾರು ಮಲ್ತು ಪೋರ್ಚಿ ಏರ್ಲ ಪಾತೆರ್ನಾಗ ಚೂರು ಹೆಚ್ಚು ಕಮ್ಮಿ ಆಪುಂಡು ಐಕ್ ಮಂಡೆ ಹೆಚ್ಚು ಮಲ್ತೊಂಡು ಬೇಜಾರು ಮಲ್ತೊಂಡು ಏರ್ಲ ಜ್ಯೋತಿ ಅಕ್ಕ ತಿರ್ಗುಂಡೆ ಮೂಲ್ ತಿರ್ಗುಜಿ ನಿಗ ಅಲ್ಪ ತಿರ್ಗುಣ ಅಂದು ನೆಟ್ವರ್ಕ್ ಇಶ್ಯೂ ಉಂಡು ಪನಂದುಲ್ಲೇರು ಅಂದೆ ಆದಿಪ್ಪು ಮೂಲ್ ಗೊತ್ತ ಒಂದಿಜ್ಜಿ ಮೂಲ್ ನೆಟ್ವರ್ಕ್ ಇಶ್ಯೂ ಒಂದು ಗೊತ್ತ ಒಂದಿಜ್ಜಿ ನೆಟ್ವರ್ಕ್ ಇಜ್ಜನ್ನ ಇರೇಗ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಬಾಯ್ ಇರ್ಲ ಪೋಪಿನ ಕೇನುಜ ಇರೇಗ್ಲ ಕೇನುಜಿ ಪನಂದುಲ್ಲೇರು ಎಂಕ್ ಪೂರ ಜನಲ ಬೋರ್ಡ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ನೆಟ್ವರ್ಕ್ ಇಜ್ಜಿ ಅನ್ನ ಇರೆಗ್ ಉಂಡಿಜ್ಜೆ ನಮ್ಮ ಪೊಕ್ಕಡೆ ಕುಶಲ್ ಮನ್ಪುನು ಅಲೆ ಪೊಕ್ಕಡೆ ಕುಶಲ್ ಮನ್ಪುನು ಪನಂದುಲ್ಲೇರು ದೀಪಕನ್ನೆ ಅವೇ ಕುಶಲ್ ಏರ್ಲ ಬೇಜಾರು ಮಲ್ತ ನೋಡ್ಚಿ ಕುಶಲ್ಗಲ ಸೀರಿಯಸ್ ದೆತ್ತ ನೋಡ್ಚಿ ಪನಂದುಲ್ಲೇರು ಇಜ್ಜಿ ಕುಶಲ್ ಮಲ್ತನ ಪನಂದುಲ್ಲೇರು ಓಕೆ
ಬೇಜಾರು ಮಲ್ತ ನೋಡ್ಚೇರ್ಲ ಕಾಮಿಡಿ ಆದಿಪ್ಲೆ ನೋಡ್ಚಿ ಪೂರಾ ಬಲೆ ಅಕ್ಕ ಕಮೆಂಟು ಸರಿ ತೂಲೆವರ ಪನಂದಲ್ಲೇರು ಇಜ್ಜೆ ಸತೀಶನ ದಾಲೆ ಜಾತೆ ಅವ್ ಒಂಚೂರು ಒಂಜಿ ಶಬ್ದೊಡು ಚೂರು ಬೇಜಾರ ಉಂಡು ಐಕ್ ಎಲ್ಲ ಬೇಜಾರು ಮಲ್ಪೋಸಿ ದೀಕ್ಷಕ್ಕವೇ ಲೈವ್ಗ್ ಬಲೆ ಮಾತೆರ್ಲ ಬೇಜಾರು ಮಲ್ಲೆ ಜನ ನಿಗ್ಲೆಗ್ ಲೈವ್ಗ್ ಎಂಕುಲು ಏಪಲ ಬರ್ಪ ಏಪಗ್ಲ ಬರ್ಪ ಬನ ದೀಕ್ಷಕ ಓಕೆ ದೀಕ್ಷಕ ಥ್ಯಾಂಕ್ ಯು ಬೇಜಾರು ಮಲ್ತ ನೋಡ್ಚೇರ್ಲವೇ ಮಿಸ್ಟೇಕ್ ಏನಲ್ಲ ಭವ್ಯ ಅಕ್ಕ ಈರ್ ದಾನೆ ಪಿರಾವುಡು ಏಪಲ ದುಂಬು ಬಲೆ ಆಲ್ ಬೊಕ ಒಡೆ ದುಂಬಾರ್ ನನ್ನ ದುಂಬ ಅತ್ತೊಂಡ ದೊಂಕು ಬೆಲೆ ಏನ ಪಿರಾವುಡು ಎಪ್ಪೋಡು ಇದೇನ ಶರತ್ತ ನಲ್ಲೆನ್ ದುಂಬಾರ ನಾಲ್ ಏಪಲ ಪಿರಾವುಡು ಎಪ್ಪೋಡು ಜೈನ್ ಜೈನ್ ಬತ್ತೇರ್ ಎಂಚ ಉಲ್ಲಾರ ಅಕ್ಕ ಅಣ್ಣ ಎಂಕ್ಲು ಹುಷಾರುಲ್ಲ ಅನ್ನ ಪುದಾರ್ ದಾದನ ಪಂಡೇರ್ ಮರ ಕೋಡೆ ಎಂಕ್ ಮರ ಅತ್ತಂಡತ್ತ ಅತ್ತಾರ್ನ ಪುದಾರ್ ದಾದನ ಕೋಡೆ ಪಂತೇರ್ ಆರ್ ಕೋಡೆ ಬತ್ತಿತ್ತೆರ್ ಲೈವ್ಗ್ ಬಲೆ ಬಲೆ ಜೈನ್ ಜೈನ್ ಏರ್ನ ಪುದಾರ್ ಎಂಕ್ ಮದ ಅತ್ತುಂಡು ಮಾರ್ರೆ ಇರೊಂಜಿ ಲೈಕ್ ಕೊರ್ಲೆ ಅವೇ ನಿಖಿಲ್ ಓದು ನೆಟ್ ಮಿಸ್ಟೇಕ್ ಅಂದ ಎಂಕ್ಲು ಓದು ನೆಟ್ ಮಿಸ್ಟೇಕ್ ಆಯ್ನ ಎಂಚಿನ ಮಾರ್ರೆ ಅವ್ಲ ಇಪ್ಪು ಅವು ಎನ್ನಲ ತಪ್ಪಿಪ್ಪು ಬೇಜಾರು ಮಲ್ತ ನೋಡ್ಚಿ ಎನ್ನ ಓದಿನ ಇಟ್ಟು ಮಿಸ್ಟೇಕ್ ಅಣ್ಣ ಸಾರಿ ಸಾರಿ ಕಿಶೋರ್ ಅಣ್ಣ ಅವೇ ಅವು ಓರಾರ ಮಿಸ್ಟೇಕ್ ಆಪುಂಡಿ ಎನ್ ಕಣ್ಣು ಪೂರ ಉಂಡತ್ತೆ ಎನ್ನ ಕಣ್ಣು ಸರಿಜ್ಜಿ ಸತೀಶ್ ಅನ್ನೆ ದಾದನ ಪಂಡೇರ್ ಐಕ್ ಯಾನ್ ಕಮೆಂಟ್ ಮಲ್ತೀನಿ ಅಂದ ಅಂದಿ ಅನ್ನೆ ದಾದನ ಪಂಡೇರ್ ಐಕ್ ಯಾನ್ ಕಮೆಂಟ್ ಮಲ್ತೀನಿ ಇಪ್ಪಡ್ ಅವು ಪೂರ ಬುಡ್ಕ ಅವ್ ಯಾನ್ ಓದಿನ ಇಟ್ಲ ಮಿಸ್ಟೇಕ್ ಆದ್ ಇಪ್ಪು ಪಂಡ್ರ ಅಪ್ಪುಜಿ ಕೆಲವು ಸಾರಿ ಯಾನ್ ಓದುನಾಗ ಯಾನ್ ಶೃಂಗಾರ ಎತ್ತನ ಸುರಂಗವಂತೆ ಮುರಾಣಿ ಅಂಚ ಪೂರ ಆಪುಂಡಿ ಕೇನುಜ್ಜಿ ಮೇರೆ ದಾದ ಕೇನುಜಿ ಜ್ಯೋತಿ ಅಕ್ಕಗ್ ಅರೆ ಗೊಂಜಿ ದಾನೆ ಕೇನುಜ ಗೊತ್ತುಜ್ಜಿ ಯಾನ ಪನಂದುಲ್ಲೆ ಏರ್ಲ ಬೇಜಾರು ಮಲ್ಪರೆ ಇಜ್ಜಿ ತೆಲಿತೊಂದು ಇಪ್ಪೊಡು ಎನ್ನ ಲೆಕ್ಕ ಅಂದಂದ್ ಈರು ಮಾತ್ರ ತೆಲಿಪುನ ಸರ್ ಯಾಂಡೇರ್ ಕೆಕ್ಕಿಲ ಆತ್ ಡೌನ್ ಮಲ್ಪೊಡಿಚ್ಚಿ ಬೊಕ್ಕ ಬೇನೆ ಅವು ರಕ್ಷಿತಕ್ಕ ಜೈನ್ ಜೈನ್ ಹಾಯ್ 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 ಕೇನುಜ ಮಾರ ಎಂಚಿ ನನ್ಗೆ ಗೊತ್ತುಜ್ಜಿ ಸುರೇಂದ್ರಣ್ಣ ಈರು ಒಂಜಿ ಏನ ಸ್ವಲ್ಪದ ಮಿತ್ ಟವರ್ ಪಾಡ್ಲೆ ಫಸ್ಟ್ ಅಂದೆ ಒಂಜಿ ಟವರ್ ಪಾಡೋ ಸ್ಲ್ಯಾಪ್ ದ ಮಿತ್ ಸುರೇಂದ್ರ ನೀರು ಒಂಜಿ ಸ್ಲ್ಯಾಪ್ ದ ಮಿತ್ ಟವರ್ ಪಾಡ್ಲೆ ಫಸ್ಟ್ ಪನಂದುಲ್ಲೇರು ಹಾಯ್ ರಚ್ಚು ಪನಂದುಲ್ಲೇರು ರಾಜ್ ಬಂಗೇರ ಆರು ಮೆಸೇಜ್ ಡಿಲೀಟ್ ಮಾಡ್ತೀರಿ ಮೆಸೇಜ್ ಮಾಡ್ತದು ರಕ್ಷಿತ್ ಅಕ್ಕ ಬಾಯಿ ಸಿಹಿ ಮಾಡಿ ಮಾತೆರ್ಲ ಪಂಡಿರಲ್ಲ ಚಾಕ್ಲೇಟ್ ಬರ್ತಂದೆ ತೊಲ್ಲಿ ಡೈರಿ ಮಿಲ್ಕ್ಗೆ ಮಾತೆರೆಗ್ಲ ಒಂಜಿ ಒಂಜಿ ಎಂಕ್ ರಡ್ಡು ಬೋಡು ರಕ್ಷಿತಕ್ಕ ಒಂಜೊಂಜಿ ಯಾವುಜಿ ಡೈರಿ ಮಿಲ್ಕ್ ಗೆತ್ತೊಲ್ಲೆ ಮಾತೆರ್ಲ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಮಾತೆರ್ಲ ಖುಷಿ ತಿಪ್ಲೆ ಡೈರಿ ಮಿಲ್ಕ್ ದೆತ್ತೊನ್ಲೆ ತಿನ್ಲೆ ಅವ್ವೆ ಪನ್ನಿ ರಕ್ಷಿತಾ ಪನಂದುಲ್ಲೇರು ಸತೀಶ್ ಅನ್ನೆ ಜಗದೀಶ್ ಒಗ್ಗ ಹಾಯ್ ಪನ ಹಾಯ್ ಜಗದೀಶ್ ಅಣ್ಣ ಎಂಚೊಲ್ಲಾರು ಲೈಕ್ ಲೈಕ್ ಕೊರ್ಲೆ ಎಂಚೊಲ್ಲಾರು ಜಗದೀಶ್ ಅಣ್ಣ ಅವನಸಂಡ ಜೈನ್ ಜೈನ್ಲ ದೆತ್ತಿರು ಮೆಸೇಜ್ ದಾದನ ಡಿಲೀಟ್ ಮಲ್ತೀರು ಯಾನ್ ದಾಲ ಪಂತಿಜಿ ಅಣ್ಣ ತೂಲೆ ಸರಿ ಓಕೆ ಓಕೆ ಸತೀಶ್ ಅಣ್ಣ ಬುಡ್ಲೆ ಅವನ್ ಬುಡ್ಲೆ ಬೊಕ್ಕಡೆ ಆಯ್ನ ಯಾವ್ದು ಬಂಡು ಬುಡ್ಲೆ ದಾದನ ಯಾನ್ ಓದಿನ ಇಟ್ಲ ತಪ್ಪಿಪ್ಪು ಸಾರಿ ಸಾರಿ ದಾಲ ಬೇಜಾರು ಮಲ್ತು ನೋಡ್ಚವೆ ಬಾರಿ ಪಿರೋಲ್ಲೆ ಮರೆ ಜೈನ್ ಜೈನ್ ಓಕೆ ಓಕೆ ಅರ ಪುದಾರ್ ದಾದನ ಕೋಡೆ ಪಂಡೇರ್ ದಾದನ ಗೊತ್ತ ಇಜ್ಜಿ ಅನ್ನ ದಾಲ ಬೇಜಾರ್ ಇಜ್ಜಿ ಏರ್ನ ಮಿತ್ಲ ಬೇಜಾರ್ ಇಜ್ಜಿ ಪನಂದ್ಲೇರ್ ದೀಕ್ಷಕ ಅಲೆ ದೀಕ್ಷಕ ಪನಂದ್ಲ ಏರ್ನ ಮಿತ್ಲ ಬೇಜಾರ್ ಇಜ್ಜಿ ಏರ್ಲ ಬೇಜಾರ್ ಮಲ್ಪೊಡ್ಚೆಂದು ಓಕೆ ಓಕೆ ಶರತನ ದಾದಾಯೇ ಕನಿಪು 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 ಅತ್ತಿ ಕಜಿಪು ಇನ್ನಿ ಅಲೆ ಕೆಲವು ಸಾರಿ ಇಂಚಾನೆ ಆಪುಂಡು ಕನಿಪು ಕಜಿಪು ಪೂರ ಆಪುಂಡು ಮಿಕ್ಸ್ ಆಪುಂಡು ಅವು ಕೆಲವು ಸಾರಿ ಕಮೆಂಟ್ ತಪ್ಪಿಪುಂಡು ಕೆಲವು ಸಾರಿ ಯಾನ್ ಓದಿನ ತಪ್ಪಿಪುಂಡು ಐಕ್ ದಾದ ಮಲ್ಪರ್ಲ ಆಪುಜಿ ಅವನ್ ಪೂರ ಸರಿ ಮಲ್ತ ಪೋಡ ಆಪುಂಡು ಮೊಬೈಲ್ ತೂದು ಕಣ್ಣು ಪೂರ ಮಯ ಆಪುಂಡು ಬೊಕ್ಕ ಸ್ವೆಲ್ಲಿಂಗ್ ಪೂರ ಅಂಚಿದ ಒಂತೆ ಪಾಡುನ ಕಮ್ಮಿ ಮಲ್ಪಲೆ ಕಣ್ಣು ಸರಿಯಾವು ಏನ ಪಾಡುನಿ ರಾಜ್ ಬಂಗೇರ ಏನ ಪಾಡುನು ಕಣ್ಣಗೆ ಏನ ಪಾಡುನು ಪಾಂಡ ದೊಂಡೆ ಗತ್ತೆ ಕಣ್ಣಗೆ ದಲ ಪಾಡುಜಿ
ಶರತ್ತನ್ನೇ ಒಂತೆ ಮಿಸ್ಟೇಕ್ ಆಂಡೆ ಅಂದಿ ಚೂರು ಮಿಸ್ಟೇಕ್ ಆಪುಂಡು ಐಕ್ ದಾದ ಅಲ್ಪುನು ಅವು ದಾಲ ಪೂಜಾರಿ ಏತ್ ಕಲ್ದ ಅವು ಚೂರು ಮಿಸ್ಟೇಕ್ ಆಪುಂಡು ಚೂರು ಮಿಸ್ಟೇಕ್ ಆಪುಂಡು ಐಕೆರ್ಲ ಮಂಡೆ ವೆಚ್ಚ ಮಲ್ಪೊಡಿಚಿ ಬೇಜಾರು ಮಲ್ತೊಂದು ಸತೀಶನ್ನೇ ಎನ್ನ ತಪ್ಪು ಅಂಡ ಎಲ್ಲೆ ಬೊಕ್ಕ ಯಾನೆ ಬರ್ಪುಜಿ ಲೈವ್ ಇಜ್ಜಿ ಮಾರೆ ಸತೀಶನ್ನ ಶೇ ನಿಗುಲು ಪುರ ಅವೇನೇ ಪತೊನ್ ಬಾರ್ ಮಾರೆ ಕುಡ ಕುಡ ಯಾರು ಪಂಡೆರತೆ ಸಾರಿ ಏರ್ಲ ಯಾನ್ಲ ಸಾರಿ ಪಂಡೆ ಯಾನ್ ಓದಿನ ಇಟ್ಟದಲ್ಲ ತಪ್ಪಾದಿಪ್ಪು ಸಾರಿ ಪಂಡೆ ನಾನು ಅವನ್ ಬುಡ್ದು ಬುಡ್ಲೆ ಪೊಕ್ಕಡೆ ಎಲ್ಲಿಯ ವಿಷಯ ಮಲ್ಲ ಮಲ್ಪೊಡಿಚಿ ನನ್ನ ಯಾರು ಸತೀಶನ್ನ ಪಂಡೆರತೆ ಬೇಜಾರಿದ್ದಿ ತಪ್ಪು ಏರ್ನಾಲ ಇಜ್ಜಿ ಏರ್ಲ ಬೇಜಾರು ಮಲ್ಪೊಡಿಚಿ ಆವು ಸತೀಶನ್ನ ಬುಡ್ಲೆ ದೆತ್ತೊನ್ಲೆ ಸತೀಶನ್ನ ದೀಕ್ಷಾ ಅಕ್ಕ ಈರ್ಲ ದೆತ್ತೊನ್ಲೆ ಪನಂದುಲ್ಲೇರು ದೆತ್ತೊನ್ಲೆ ಡೈರಿ ಮಿಲ್ಕ್ ಸತೀಶನ್ನ ದೆತ್ತೊಲೆ ದೀಕ್ಷಾಗೆ ಎತ್ತಲೆ ಮಾತೆರ ಡೈರಿ ಮಿಲ್ಕ್ ಗೆತ್ತೊಲೆ ಏರ್ಲ ಬೇಜಾರು ಮಲ್ಪೊಡಿಚಿ ದೀಕ್ಷಾ ಅಕ್ಕ ತೆಲ್ತೊಂದುಲ್ಲೇರು ಜೈನ್ ಜಿಯಾನ್ ಆರು ಕೋಟೆ ನನ್ನ ಬೇತೆ ಬುದಾರ್ ಬಂತೇರು ಇನಿ ಜಿಯಾನ್ ಪನೊಂದುಲ್ಲೇರು ಓದುದು ಉದರೆ ಪೂರ್ಚಿ ದಾದ ಚಂದ್ರಾವತಿ ಅಕ್ಕ ಓದುದು ಉದರೆ ಪೋಡ್ಚಿಗೆ ದಾದಂದು ಗೊತ್ತುಜಿ ಮಾರೆ ಯಾನು ಸ್ವಾರಿ ಕೇಂಡೆ ಸತೀಶ್ ಅನ್ನಡ ಪನಂದುಲೆ ಸತೀಶ್ ಅನ್ನ ದೀಕ್ಷಕ ಪನಂದುಲ್ಲೇರು ಯಾನು ಸ್ವಾರಿ ಕೇಂಡೆ ಸತೀಶ್ ಅನ್ನಡ ಪನಂದುಲ್ಲೇರು ರುದುರು ಗುಡ ಅರ ಮೆಸೇಜ್ ದಾದ ಗೊತ್ತು ಗುಡ್ ನೈಟ್ ಬಾಯ್ ಪನಂದುಲ್ಲೇರು ಜೈನ್ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಅವೇ ಗುಡ್ ನೈಟ್ ಸಿಸ್ಟರ್ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಹೇಮಕ್ಕ ವಾಟ್ ಇಸ್ ದಿಸ್ ಪ್ರಾಬ್ಲಮ್ ದಾಲೆಜ್ಜಿ ಹೇಮಕ್ಕ ದಾಲ ಪ್ರಾಬ್ಲಮ್ ಇಜ್ಜಾವೆ ದಾಲ ಆತಜಿ ನೈನೇಶನ್ನೇ ನಿಮ್ಮ ಊರಲ್ಲಿ ಮಳೆ ಇದೆಯಾ ಇತ್ತೆ ಸ್ಟಾರ್ಟ್ ಆಂಡ್ ದೀಪಕನ ಇತ್ತೆ ಚೂರು ಸ್ಟಾರ್ಟ್ ಆಂಡ್ ಸತೀಶ್ ಅನ್ನೆ ಹಾಯ್ ಹೇಮಕ್ಕ ಪನಂದುಲ್ಲೇರು ಹಾಯ್ ಹೇಮಕ್ಕ ಪನಂದುಲ್ಲೇರು ಬುಡ್ಲೆ ಮಾರೆ ಪೊಕ್ಕಡೆ ಕುಡ ರಕ್ಷಿತಾ ಅತ್ ರಚ್ಚು ಪನಂದುಲ್ಲೇರು ಶರತ್ ಅನ್ನೆ ಅಂದಂದು ರಕ್ಷಿತಲ ರಚ್ಚುಲ ಹೇಮಕ್ಕ ಹಾಯ್ ಸತೀಶ್ ಅನ್ನ ಪನಂದುಲ್ಲೇರು ಸತೀಶ್ ಅನ್ನ ಇರಗೆ ಹೇಮಕ್ಕ ಹಾಯ್ ಪನಂದುಲ್ಲೇರು ಹಾಯ್ ಹಸ್ಬೆಂಡ್ ಎಂಚ ಉಲ್ಲಾರಕ್ಕ ಕೆನ ಅಕ್ಲೆಗ್ ಕೆಪ್ಪು ಮುಪ್ಪು ಅಂದ ಸರೋಜಕ್ಕ ಓದನಾಗ ಚೂರು ಕೆಪ್ಪು ಮುಪ್ಪು ಆಪುಂಡು ಶರತನ್ನೆ ಬೊಕದಾಯ ಐಟ್ ರಚ್ಚು ಪಾಡ್ದಿನಿ ಪನಂದುಲೆ ರಕ್ಷಿತಕ್ಕ ಬೊಕದಾಯ ಐಟ್ ರಚ್ಚು ಪಾಡ್ದಿನಿ ಪನ ಕೇನೊಂದುಲೇರು ಶರತ್ತನ್ನೆ ಯಾನ ಗಮ್ಮತ್ ಏತ್ಲ ಪಾತಿರ್ವೆ ಅಂದ ಸತೀಶನ್ನ ಗಮ್ಮತ್ತೆ ಬೇಜಾರು ಮಲ್ಪೊಡ್ಚಿ ರಕ್ಷಿತಕ್ಕ ಅವು ಪಾಡ್ದಿನಿ ಒಂತೆ ಸ್ಟೈಲಿಶ್ ಆದ ಇಪ್ಪಡು ಪಂಡು ಅಂತೆ ಸ್ಟೈಲಿಶ್ ಆದ ಇಪ್ಪಡು ಪಾಡ್ದಿನಿಯೇ ಶರತ್ತನ್ನ ಅವೇ ದೀಕ್ಷಕ್ಕ ಓಕೆ ಅನ್ನ ಅಕ್ಕ ಬಾಯ್ ಎಲ್ಲ ತಿಕ್ಕುಗ ಓಕೆ ದೀಕ್ಷಕ್ಕ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ಅವೇ ಎಲ್ಲೆ ಬಲ್ಲೆ ಲೈವ್ಗು ನನ್ನ ಬಿಗ್ ಬಾಸ್ ತೂಲೆ ಎಲ್ಲೆ ದಾದ ಆನಂದ್ ಎಲ್ಲೆ ಸ್ಟೋರಿ ಪನ್ಲೆ ದೀಕ್ಷಕ್ಕ ಅವೇ ಸತೀಶನ್ನ ಯಾನ ಇನಿ ಮುಟ್ಟ ಅಂಚ ಕಮೆಂಟ್ ಮಲ್ದಜಿ ಓಕೆ ಸತೀಶನ್ನ ಬುಡ್ಲೆ ಇಪ್ಪಡವು ಬುಡ್ಕ ಅವು ಪೂರ ದಾಯಿ ಕೂಡ ಪತೊನ್ ನಾವೇನು ಚುಚ್ಚೂರು ಎಲ್ಲೇ ವಿಷಯ ಐತಿ ಅಂದು ಇಜ್ಜಿ ಏಮಕ್ಕ ಇರ್ ಬತ್ತಿನ ಕರೆಕ್ಟ್ ಅಂಡ್ ಅವೇ ಏಮಕ್ಕ ಕೋಡೆ ಬೇಗ ಓದ್ತೀನಿ ಕೋಡೆ 6ನೇ ಇಲ್ಲ ಗಮ್ಮತ್ ಇತ್ತೀನಿ ಕೆಂಚಾರು ಬೇಗ ಓದ್ತನಿಗೆ ದೀಕ್ಷಕ್ಕ ಓಕೆ ರಕ್ಷಿತಕ್ಕ ಸುರೇ ಎಲ್ಲೆ ಬರ್ಪೆ ಪನಂದ್ರೆ ಓಕೆ ದೀಕ್ಷಕ್ಕ ಎಲ್ಲೆ ಬಲವಿ ಕೇನುನೆ ಇಜ್ಜಿ ಯಾನ್ ಪೋಪೆ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಕೇನುಜಿ ಏಮಕ್ಕ ಅರೆ ಕೇನುಜಿಗೆ ಯಾನ್ ಪೋಪೆ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಕೇನುಜಿಗೆ ಶರತನ್ನೆ ಭವ್ಯ ಅಕ್ಕ ಕಜಿಪು ದಾದ ಪಂಡಿಜೇರು ಕಜಿಪು ಮುಜ್ಜು ಶರತನ್ನ ಎಂಗ್ಲೆಗಿನಿ ಮುಜ್ಜು ಇನಿ ಶಿಕಾರಿ ಪೋದಿತ್ತು ಅಂಚ ಮುಜ್ಜು ಸತೀಶ್ ಅನ್ನ ಎಂಕ್ ಸರೋಜ ಅಕ್ಕ ನಾಗೇಶ್ ಅನ್ನ ಹೇಮ ಅಕ್ಕ MK ಅಕ್ಕ ಬೊಕ್ಕ ನಿಗುಲು ಬೋಡು ಪನಂದುಲ್ಲೇರು ಓಕೆ ಮಾತೆರ್ಲ ಬೋಡು ಸತೀಶ್ ಅನ್ನ ಮಾತೆರ್ಲ ಬೋಡು ಅವೇ ಏರ್ಲ ಬೇಜಾರು ಮಲ್ತ ನೋಡ್ಚಿ ಚಂದ್ರವತಿ ಅಕ್ಕ ಆವು ಸತೀಶ್ ಅನ್ನ ಪತ್ತಿ ಬಲ್ಲು ಬುಡ್ಲೆ ಅನ್ನ ಪನಂದುಲ್ಲೇರು ಸತೀಶ್ ಅನ್ನ ತುಲೆ ಆವು ಸತೀಶ್ ಅನ್ನ ಪತ್ತಿ ಬಲ್ಲು ಬುಡ್ಲೆ ಪನಂದುಲ್ಲೇರು ಅಂದಿ ಪತ್ತದ್ನ ಬಲ್ಲರ ಬುಡ್ಲೆ ಬುಡ್ಕ ಇಪ್ಪಡವು ರಾಜ್ ಬಂಗೇರ ಬರ್ಪಿ ವರ್ಷ ಬಿಗ್ ಬಾಸ್ ಇರೆಗೊಂಜಿ ಚಾನ್ಸ್ ಸಿಕ್ಕು ಲೆಕ್ಕ ಉಂಡು ಎಂಚ ಪೋಪರ ಪೋಯ್ ರಾಜ್ ಬಂಗೇರ ಅವೇ ಪೋಯ್ ಮಾತ್ರೆ ತಂಪೋಯ್ ಈರ್ಲ ಬಲೆ ಸತೀಶ್ ಅನ್ನ ಯಾವ ಅನ್ನ ತಪ್ಪು ಪೂರ ಎಂಕ್
ಗೊತ್ತುಜ್ಜಿ ಪೂರ ಇಜ್ಜಿ ಸತೀಶ್ ಅನ್ನ ಏರ್ೈತಿ ಈರೆ ತಪ್ಪುಂದು ಏರ್ಪಂಡೆ ಇತ್ತು ಈರ್ನಾನೆ ತಪ್ಪುಂದು ಏರ್ಲ ಪಂತಜೇರ್ ಸತೀಶ್ ಅನ್ನ ಅಂದ್ ಮರ ಎಂಕ್ಲೆಗೊರ ವಾವ ಕಮೆಂಟ್ ಬರ್ಪುಂಡು ಅಪ್ಪಗ ಎಂಕುಲ್ ದಾದ ಅರ್ಪುಂಡು ಅಂಚ ದಾದ ಬರ್ಪುಂಡು ಅವು ಬುಡ್ಲೆ ಪೊಕ್ಕಡೆ ಈರ್ನಾನೆ ತಪ್ಪು ಆರ್ನಾನೆ ತಪ್ಪು ಒಂದು ಪಂತಜ್ಜಿ ಹಾ ಯಾಂಕ್ಲ ಅವು ಕರೆಕ್ಟ್ ಗೊತ್ತಾಯ್ಜಿ ಆ ಕಡೆ ನಾನು ಓದ್ ನಗಲ ಚೂರ ಮಿಸ್ ಆದಿಪ್ಪುಡು ಓ ಅಣ್ಣ ಎಂಚ ಲಡಾಯಿ ಮಲ್ತೊಂದುಲ್ಲಾರ ಇಲ್ಲ ಶಿವಕುಮಾರಣ್ಣ ಲಡಾಯಿ ಇಜ್ಜಿ ಲಡಾಯಿ ದಾಲೆಜ್ಜಿ ಎಂಕಲ ಲೈವ್ ಲಡಾಯಿ ಆಪುಜಿ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಬತ್ತಿರ ಹಾಯ್ ಅಣ್ಣ ಹಾಯ್ ಯಾರನ್ನ ಪುದರ್ಲ ನೆನ್ಪುಂಪುಂಡೆ ವಿಶಾಲ್ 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 ಬ್ರದರ್ ವಿಶಾಲ್ ಅನ್ನೆ ಬತ್ತೀರ ಹಾಯ್ ವಿಶಾಲ್ ಬ್ರದರ್ ಎಂಚಲ್ಲರ ಒನಸಾಂಡೆ ಇರ್ನ ಸರೋಜಕ್ಕ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಪನಂದುಲ್ಲೇರ್ ಹಾ ಸರೋಜಕ್ಕ ಪಿದಾಡಿಯರ್ ಓಕೆ ಸರೋಜಕ್ಕ ಬಾಯ್ ರೇಗ್ಲ ಗುಡ್ ನೈಟ್ ಅವೇ ಸುಜಾತಕ್ಕ ಹಾಯ್ ಪನಂದುಲ್ಲೇರ್ ಹಾಯ್ ಸುಜಾತಕ್ಕ ಈ ದೂರ ಪೋದಿತ್ತಾರು ಜ್ಯೋತಿ ಅಕ್ಕ ಪೋಯರ್ ಬತ್ತದ ಈ ರೀತೆ ಬತ್ತಾರ ಶರತ್ತನ್ನೇ ಮುಜ್ಜಿ ಪಂಡ ದಾದ ಮುಜ್ಜಿ ಪಂಡ ಮಂಗನೆಲ್ಲ ಕೇಪುಂಡು ಅವು ಕಾಡು ತಿಕ್ಕೊಂಡಿರೇಗ ಎಲ್ಲ ತೂವೊಂದು ಬಲ್ಲೆ ಎಲ್ಲ ತಿಕ್ಕೊಂಡು ಕಾಡಿಗೆ ಬಲ್ಲೆ ಶರತ್ತನ್ನ ತಿಕ್ಕೊಂಡು ಮಂಗೇಲ ಮಂಗನ ಲೆಕ್ಕನೆ ಇಪ್ಪುಂಡು ರಕ್ಷಿತಕ್ಕ ಮುಜ್ಜು ಪಂಡ ಇಂಚ ಇಪ್ಪುಂಡು ಅಲ್ಲೇ ಪಟ ಪಾಡಿದ್ರೆ ಅವಳು ಒಂಜಿ ಪಾಡಿದಿರತ್ತೆ ಇಂಚ ಇಪ್ಪುಂಡು ಒಂದು ಅವೇ ಶರತ್ತನ ತುಯಾರ ಮುಜ್ಜಿ ಪಂಡ ಇಂಚ ಇಪ್ಪುಂಡು ತುಲೆ ರಕ್ಷಿತಕ್ಕ ಹೇಳ್ತಂದಲೆ ಶರತ್ತನ್ನೇ ಎಂಚ ಹಾಕೇನಂದ್ರೆ ಅವು ತುಯ್ಜಾರ ನ ಕಮೆಂಟ್ ಮುಜ್ಜಿದ ವಿಷಯ ಗೆಪ್ಪೊಡ್ಚಿ ಮಾರ್ರೆ ಉಲಾಯ್ ದಿವೇರು ಉಲಾಯ್ ದಿವೇರ್ಡ ಇಪ್ಪಾಡಿ ಕುಲ್ಲು ಉಲಾಯ್ ಅಂದೆ ಉಲಾಯ್ ದಿವೇರ್ಡ ಆರಾಮಡ್ ಕುಲೋನು ಬೊಕ ಒಂದು ಪುರ ಏರೆಗಾವು ಕಿರಿಕಿರಿ ಉಲಾಯ್ ಕುಲೋನು ಮಣಿ ಪಂದೆ ರಕ್ಷಿತಕ್ಕ ಅವು ಅಂಚನೆ ಅಂದಿ ಅವು ಅಂಚನೆ ವಿಶಾಲ್ ಬ್ರದರ್ ಹಾಯ್ ಅರೆಗ್ಲ ಕೇನು ಜಾದಾದ ಗೊತ್ತುಜ್ಜಿ ಹಾಯ್ ಹಾಯ್ ವಿಶಾಲನ್ನ ಅಂಜಿ ಲೈಕ್ ಕೊರ್ಲೇವಿ ಗೋಪಾಲ್ ಕೃಷ್ಣನೇ ಬತ್ತೀರ್ ಲೈಕ್ ಡನ್ ಥ್ಯಾಂಕ್ ಯು ಗೋಪಾಲನ್ನ ಅಂಚನೆ ಬಂಡ ಎಂಚಲ ಯಾರು ಅವಳು ಕಮೆಂಟ್ ಮಾಡಿದಾರೆ ಅವೇನು ತೂಲೆ ಶರತ್ತನ್ನ ರಕ್ಷಿತಕ್ಕನ ಕಮೆಂಟ್ ತೂಲೆ ಐಟು ತೋಜುಂಡು ಚಂದ್ರಾವತಿ ಅಕ್ಕ ಆವು ಸತೀಶನ್ನ ಪನಂದುಲ್ಲೇರು ಸತೀಶನ್ನ ಉಲ್ಲಾರೆ ಅವು ಪನಂದುಲ್ಲೇರು ಶರತ್ತನ್ನ ಎಂಕ್ ಕಜಿಪ್ಪು ಲಟ್ಟನೆ ಪುಲಿ ಮುಂಚಿ ಲತ್ತಂಡೆ ಪುಲಿ ಮುಂಚಿಗ್ಯಾರೆಗ ಓ ಲತ್ತಂಡೆ ಪುಲಿ ಮುಂಚಿ ಲತ್ತಂಡೆ ಆರು ಬರೆತನ ಲಟ್ಟನೆ ಅవి ನಾನು ಸರಿ ಮಲ್ತು ಓದಿನಿ ಕಾರ್ ಪನ್ಪೆರೆ ನಾ ದಾಲತ್ತ ಮಿಸ್ಟೇಕ್ ಆಪುಜಿಂತು ಶರತ್ತನ್ನೇ ಗೋಪಾಲಣ್ಣ ಥ್ಯಾಂಕ್ ಯು ಅನ್ನ ಪನಂದುಲ್ಲೇರು ಓಕೆ ವೆಲ್ಕಮ್ ಬ್ರದರ್ ನೆಟ್ವರ್ಕ್ ಬಿಸಿ ನೆಟ್ವರ್ಕ್ ಇಜ್ಜಾತೆ ಏನ ವಾಯ್ಸ್ಲಕ್ಕ ಏನು ಜಾಂದ್ ನೆಟ್ವರ್ಕ್ ಏನಂದುಲ್ಲೇರು ರಕ್ಷಿತಕ್ಕ ಬೊಕ್ಕ ಈರ್ನ ಕಾರ್ಕಳದ ಭಾಷೆ ಎಂಕ್ ಗೊತ್ತುಜ್ಜಿ ಓ ಅಂದೆ ಶರತ್ತನ್ನ ಮತ್ತೆ ಅಂಚಲ ಅವಲ ಆದಿಪ್ಪು ಅಂಚಲ ಆದಿಪ್ಪಿ ನಿಖಲವರುಡೊಂಜಿ ಭಾಷೆ ಎಂಕಲವರುಡೊಂಜಿ ಭಾಷೆ ಓಕೆ ಲೈಕ್ ಕೊರಿಯ ಓಕೆ ಓಕೆ ವಿಶಾಲನ್ನ ಓಕೆ ಈರ್ ಕೂಡ ಕಮೆಂಟ್ ಪಾಡ್ದಿಜಾರ ವಿಶಾಲನ್ನ ಎಂಕಲ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಜಾರ ಈರ್ನ ತಿಕ್ಕಿಜ್ಜಿ ಮಾರೆ ಚಾನೆಲ್ ಎಂಕ್ ಈರ್ನ ಚಾನೆಲ್ ತಿಕ್ಕಿಜ್ಜಿ ನೆಕ್ಸ್ಟ್ ಟೈಮ್ ಶಿಕಾರಿದ ದಾಲ ಎಂಕ್ಲೆ ಸಿಕ್ಕುವ ನಿಖಲು ಒಲ್ಪ ಪೋಪಿನ ಶಿಕಾರಿಗೆ ಇಜ್ಜೆ ರಾಜು ಎಂಕಲ್ ಶಿಕಾರಿ ಪೋಪುಜಾವೆ ರಾಜ್ ಬ್ರದರ್ ಎಂಕಲ್ ಪೊಕ್ಕಡೆ ಅನ್ನಿ ಎಂಕಲ್ ಪುರ ಶಿಕಾರಿ ಪೋಪುಜ ಶರತ್ತನ್ನೇ ಲಟ್ಟನ್ನೇ ಸಪೂರ ಭೀಮ್ಸ್ ತೋರ ಅಲೇ ರಕ್ಷಿತಕ್ಕ ಲತ್ತನ್ನೆ ಸಪೂರ ಭೀಮ್ಸ್ ತೋರ ಪನಂದುಲ್ಲೇರು ಶರತ್ತನ್ನೇ ಮುಜ್ಜುಲ ಗುಜ್ಜಲ ಒಂಜೆ ಅತೆ ಅಂದೆ ಮುಜ್ಜುಲ ಗುಜ್ಜಲ ಗೊತ್ತುಜ್ಜಿ ಚಂದ್ರಾವತಿ ಅಕ್ಕ ಆದಿಪ್ಪೊಡು ಹಿರೇಗೊಲ್ಲ ಗೊತ್ತಿಪ್ಪು ಎಂಕದಾಲ ಗೊತ್ತುಜ್ಜಿ ಓ ಅಂದ ಓಕೆ ಓಕೆ ಪನಂದುಲ್ಲೇರು ರಕ್ಷಿತಕ್ಕ ಮುಜ್ಜುಲ ಗುಜ್ಜಲ ಒಂಜೆಗೆ
తిగ్గా వచ్చి పొక్కడే పోతా పండారు ఇజ్జి రాజ్ బ్రదర్ ఎంకులు పొక్కడే అన్ని ಎಂಕ್ಲೆ ಶಿಕಾರಿ ಆತು ಎಂಕ್ಲೆ ದಾಲ್ ಹೆಜ್ಜಿ ಶಿಕಾರಿ ಪೋಪುನಪುರ ದಾಲ್ ಹೆಜ್ಜಿ ಎಂಕ್ಲ್ದ ರೋಷನ್ ಬ್ರದರ್ ಬತ್ತೀರ ಹಾಯ್ ರೋಷನ್ ಬ್ರದರ್ ಎಂಚಲ್ಲ ರೊಣಸಾಂಡೆ ರೋಷನ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ ರಚ್ಚು ದಾದ ಕಜಿಪು ಕೇನಂದುಲೇರು ಶರತ್ತನ್ನೇ ರಕ್ಷಿತ ಕೆರೆ ದಾದ ಕಜಿಪು ಚಿಕ್ಕಮ್ಮ ಗುಜ್ಜೆ ಮರಟ್ ಆಪುನ ಮುಜ್ಜು ನಮ್ಮ ಕೊಡ್ಯಮಾಲ ಕಾಡು ಇಪ್ಪು ನಾವು ಚಿಕ್ಕಮ್ಮ ನಿಗ ಅಲ್ಪ ಕೊಡ್ಯಮಲೆ ಕಾಡುಂದುಂಡೆ ರಕ್ಷಿತಕ್ಕ ಚಿಕ್ಕಮ್ಮ ಗುಜ್ಜೆ ಮರಾಠ ಆಪುನ ಮುಜ್ಜು ನಮ್ಮ ಕೊಡ್ಯಮಲೆ ಕಾಡು ಇಪ್ಪುನು ಪನೊಂದುಲ್ಲೇರು ಅಂಚ ಮುಜ್ಜೆಲ ಗುಜ್ಜೆಲ ಒಂಜೆ ಲೆಕ್ಕಗೆತ ಐಕ ರಕ್ಷಿತಕ್ಕ ಪನ್ನಿ ಕಜಿಪು ವೆಜ್ಜಿ ಶರತ್ತನ್ನ ಪನೊಂದುಲ್ಲೇರು ಶರತ್ತನ್ನ ಅರೆಗೆ ವೆಜ್ ರಕ್ಷಿತಕ್ಕ ಕಜಿಪು ವೆಜ್ಜಿಗೆ ಸತೀಶ್ ಅಣ್ಣ ದೂರ ಪೋಯರಾ ಸತೀಶ್ ಅಣ್ಣ ಇಜ್ಜಾರೆ ಎಂಕಲ್ನ ಊರುಡು ಕೊಡ್ಯಮಲೆ ಕಾಡು ಬಾರಿ ಪುದರ್ ಪೋಯಿನವಿ ಅನ್ನ ಅಂದೆ ಅಡೆ ಕಾಡ್ಗೇರ್ಲ ಪೋಪುಜರ ರಕ್ಷಿತಕ್ಕ ಅಂಚಿ ಕಾಡ್ಗೇರ್ಲ ಪೋಪುಜರ ವೆಜ್ ಪಂಡ ಐಟಮ್ ಪನ್ಲೆ ಪನೊಂದುಲ್ಲೇರು ಶರತ್ತನ್ನೇ ರಕ್ಷಿತಕ್ಕ ಖಾಲಿ ವೆಜ್ ಪಂಡರ ಅರ್ತೀರಿ ಅರೆಗೆ ಐಟಮ್ ಪನೊಡಿಗೆ ದಾದ ಅಂದು ವೆಜ್ ಇಡು ದಾದ ಐಟಮ್ ಉಂದು ಪೋಪೇರಿ ಅನ್ನ ಪನೊಂದುಲ್ಲೇರು ಅಂದೆ ಈರ್ನ ಹೈಸ್ಕೂಲ್ದ ಅವು ಏನಾಂಡು ಸೆಟ್ ಆಂಡ ಅವು ಇರು ಅಡೆ ಪೋಯಾರ ರಾಜ್ ಬ್ರದರ್ ಹೈಸ್ಕೂಲ್ಡ್ ಇತ್ತಜಿ ಹೈಸ್ಕೂಲ್ಡ್ ದಾಲ ಇತ್ತಜಿ ಅವೇ ಹೈಸ್ಕೂಲ್ಡ್ ದಾಲ ಇತ್ತಜಿ ಲವ್ ಪೂರ ದಾಲ ಇತ್ತಜಿ ರಾಜ್ ಬ್ರದರ್ ಶಿಕಾರಿಗೆ ಪೋರ ಪೋಪೇರು ಶಿಕಾರಿಗೆ ಪೂರ ಪೋಪೇರು ಅತ್ತೆ ಶಿಕಾರಿಗೆ ಪೂರ ಪೋಪೆರಂಚಿ ವೆಜ್ಜಿಡ್ ಪೀರೆಗೆ ಶರತ್ತನ್ನ ವೆಜ್ಜಿಡ್ ಪೀರೆಗೆ ಅವೇ ಅರೆಗೆ ಐಟಮ್ ದಾದ ಅಂದ ಹೊಡಿತೀನಿ ಶರತ್ತನ್ನಗೆ ಪೀರೆಗೆ ವೆಜ್ಜಿಡ್ ಪೀರೆ ನಾನ್ ವೆಜ್ಜಿಡ್ ಪೀರೆ ಇಜ್ಜೆ ರಕ್ಷಿತಕ್ಕ ವೆಜ್ಜಿಡ್ ಮಾತ್ರ ಪೀರೆ ಇಪ್ಪುನ ನಾನ್ ವೆಜ್ಜಿಡ್ ಇಜ್ಜತೆ ಪೀರೆ ನಾಲ್ ಜನ ಇಟ್ಟುಲ್ಲಾರು ಏರ್ಪುರ ಒಲ್ಲೇರು ಪೀರೆ ಸುಕ್ಕನ ಹತ್ತು ಪುಲಿ ಮುಂಚೆ ನಂದುಲ್ಲೇರು ಅಲ್ಲಿ ರಕ್ಷಿತಕ್ಕ ಪೀರೆ ಸುಕ್ಕನ ಹತ್ತು ಪುಲಿ ಮುಂಚೆ ನಂದುಲ್ಲೇರು ಕೂಡ ಸತೀಶನ್ನೇ ಏಮಕ್ಕ ಪೂರ ಪೋಯರ ಮಾರ್ರೆ ನಾನ್ ವೆಜ್ ಮುಲ್ಪ ಇಜ್ಜಿ ನಿಕ್ಲ ಊರುಡು ಇಪ್ಪು ವೆಜ್ಜಿಡು ಪೀರೆ ಎಂಕಲ ಊರುಡ್ಲ ವೆಜ್ಜಿಡು ಪೀರೆ ಉಂಡು ವೆಜ್ಜಿಡು ಪೀರೆ ಪೂರ ನವರಾತ್ರಿ ವೆಜ್ಜಿಡುಲ್ಲ ನಿಗುಲ್ ಪೂರ ನಾನ್ ವೆಜ್ಜಿಡತ ಇಜ್ಜೆ ಎಂಕ್ಲ ವೆಜ್ಜಿಡೆ ರಾಜ್ ಬ್ರದರ್ ವೆಜ್ಜಿಡೆ ಎಂಕ್ಲ ವೆಜ್ಜಿಡುಲ್ಲ ಏರ್ಕೇನಿಯೇ ಅಂಚ ಎನ್ನೆಟ ಕಮೆಂಟ್ ತೋಜುಜಿ ದಾದೆ ಕೇನಿ ಅವು ಯಾನೆ ಕೇನಿಯೇ ರಕ್ಷಿತಕ್ಕ
ಯಾನೆ ಕೇನ್ನಿ వెజ్ పీరేనా నాన్ వెజ్ పీరేనా అందుకేన్ని యానే ఏర్ల కేంది చేరు అవు షరత్ కేన్ని పీరే సుక్కనే పులి ముంచి అందుకేన్ని షరత్ అన్ని ಭವ್ಯ ಅಕ್ಕ పోయరా సురేంద్ర నార్న వాయిస్కే నుంచి ఆల్పోయలి ఆల్పోయలు బిగ్ బాస్ స్టార్ట్ అండ్ಗೆ మంచిగా పోయలు అన్న వనస అండే వనస అండ్ విశాల్ అన్న వనస అండ్ పీరే సుక్క బనందులేరు శరత్ అన్న పీరే సుక్క గెರೆ ఈయన వనస అండి విశాల్ అన్న ಈರ್ನ ಬೆರಿ ಪತ್ತಿಯರ್ ಅಂದ್ ಏರು ಶರತನ್ನ ಏರು ಬೆರಿ ಪತ್ತಿಯರ್ ಏರ್ ಬೆರಿ ಪತ್ತಿನ ಶರತನ್ನ ದಾದಾಂಡು రత్తే కొంచెం ఓటు పాడలే మాతేర్ల రక్షితక్క కొంచెం ఓటు పాడలే ಚಿಕ್ಕಮ್ಮ ಲೈವ್ ತೂಪೇರು ಕಮೆಂಟ್ ಪಾಡು ಜೇರು ಅಂದೆ ಚಂದ್ರಾವತಿ ಅಕ್ಕ ಇರು ಉಲ್ಲಾರೆ ಇರು ತೂವೊಂದುಲ್ಲಾರಿಗೆ ಕಮೆಂಟ್ ಪಾಡು ಜರಿಗೆ ದಾನೆ ಕೋಪನೆ ಚಂದ್ರಾವತಿ ಅಕ್ಕ ಕೋಪನೆ ಅಂಕಲ್ಡ ಚಿಕ್ಕಮ್ಮ ಲೈವ್ ತೂಪೇರಿಗೆ ಕಮೆಂಟ್ ಪಾಡೊಂದಿಜ್ಜಾರು ಪನೊಂದುಲೇರು ರಕ್ಷಿತಕ್ಕ ಶರತ್ತ ನೀರು ಅರೇನು ಬೆರಿ ಪತ್ಯಾರ ಅಂದು ಏರ್ನ ಬೆರಿ ಬತ್ತು ನೀ దాదే శరత్ అన్న ఏర్న బెరి బత్తిని వనస అండ విశాల్ అన్న దాదా స్పెషల్ విశాల్ అన్నకు విశాల్ బ్రదర్ ఇరేగు దాదా స్పెషల్ ಯಾನ್ಲ ಪೋಪೆ ವನಸ್ ಮಲ್ಪೆ ಅವೇ ಮಾತಾಡಲ್ಲ ಓಕೆ ಚಂದ್ರಾವತಿ ಅಕ್ಕ ವನಸ್ ಮಲ್ಪಲೆ ಅವೇ ಈತ್ ಬಿಡ್ತು ಲೈವ್ಗೆ ಬರ್ತಾರತ್ತೆ ಮಸ್ತ್ ಥ್ಯಾಂಕ್ಸ್ ಚಂದ್ರಾವತಿ ಅಕ್ಕ ಓಕೆ ವನಸ್ ಮಲ್ಪಲೆ ತರಕಾರಿ ಓಕೆ ವಿಶಾಲಣ್ಣ ತರಕಾರಿ ಅತ್ತೆ వావు చిక్కమ్మ బనందులే రక్షితక్క వనస్ మల్తారా రక్షితక్క వనస అండి వావు చిక్కమ్మ బనందులే రక్షితక్క ಯಾಲ ವನಸ್ ಮಲ್ತ್ ಬರ್ಪೆ ಜೋರ್ ಬಡ ಒಂದುಂಡು ಓಕೆ ಶರತ್ತನ್ನ ವನಸ್ ಮಲ್ತ್ ಬಲೆ ಓಕೆ ವನಸ್ ಮಲ್ಪಲೆವೆ ಶರತ್ತನ್ನ ಎನ್ನ ಆಂಡಿಯ ಯಾನ್ ಲೈವ್ ತೂವಂದೇ ವನಸ್ ಮಲ್ತೀನಿ ಲೈವ್ ತೂವಂದೇ ವನಸ್ ಮಲ್ತಾರ ರಕ್ಷಿತಕ್ಕ ಓಕೆ ಈರ್ ಕೂಡ ವನಸ್ ಮಲ್ಪಲೆ ಚಿಕ್ಕಮ್ಮನಡೆ ಪೋಲೆ ರಕ್ಷಿತಕ್ಕ ಚಿಕ್ಕಮ್ಮನೊಟ್ಟು ಗೊರ ವನಸ್ ಮಲ್ಪಲೆ ಪೋದಿತ್ತೆ ಚಿಕ್ಕಮ್ಮನಸು ಬೈರತ್ತೆ ಇರ್ಲ ಪೋಲೆ ಆರ್ನ ಇಲ್ಲಾಗ ಪೋಲೆ ವನಸುಗ್ ಓಕೆ ಬಾಯ್ ಅಣ್ಣ ಒಂತೆ ಬಿಸಿ ಉಳ್ಳೆ ಓಕೆ ವಿಶಾಲ್ ಅಣ್ಣ ಓಕೆ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಅವೇ ಲೈವ್ಗೆ ಬರ್ತೀನಿ ಥ್ಯಾಂಕ್ಸ್ ವಿಶಾಲ್ ಅಣ್ಣ ಬಾಯ್
ಬಾಯ್ ಬ್ರದರ್, ವಿಶಾಲ್ ಬ್ರದರ್, ಬಾಯ್ ಅವೇ. ಎನ್ನ ಬಂಜಿ ಫುಲ್ ಆತುಂಡು ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ ಜನನ ಅವನಸ್ ಮಲ್ಪರ ಆಪು ಜತೆ ಚ ಎಂಕ ಬೇಜಾರು ಅಂಡು ಮಾರ್ರೆ ದಾದೆ ಸತೀಶಣ್ಣ ಬೇಜಾರು ಮಲ್ಪೊಡ್ಚಿ. ಸತೀಶಣ್ಣ ಪ್ಲೀಸ್ ಬೇಜಾರು ಮಲ್ಪೊಡ್ಚಿ ಎಂಕೋಸ್ಕರ ಪ್ಲೀಸ್ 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 ದಾಯೆ ಬೇಜಾರು ಅವು ಇಪ್ಪಡ ಆಯ್ನೆ ಆದು ನಾನು ಪಂಡತೆ ಎನ್ನ ಓದಿನ ಇಟ್ಲ ಕಮೆಂಟ್ ಓದಿನ ಇಟ್ಲ ಚೂರು ತಪ್ಪಾದ ಇಪ್ಪೋಡು ಪಂಡತೆ ಅನ್ನು ಸಾರಿ ಸತೀಶಣ್ಣ ಬೇಜಾರು ಮಲ್ಪೊಡ್ಚಿ. ಓ ರಕ್ಷಿತಕ್ಕನ ಮೂಜಿ ಸಾರಿ ಒನಸ ಅಂಡ್ ಗೆಲೆ ಚಂದ್ರಾಚಕ್ಕ ಪನೊಂದುಲ್ಲೆರು ಅಲೆನ ಮೂಜಿ ಸಾರಿ ಒನಸ ಅಂಡು ಪನೊಂದುಲ್ಲೆರು ಅಂದೆ ರಕ್ಷಿತಕ್ಕ ಇರ ಮೂಜಿ ಸಾರಿ ಒನಸ ಅಂಡ ಓ ಅಂದ್ ಬೊಲ್ಪುಗು ಮಧ್ಯಾಹ್ನ ಬೈಯಾಡು ಅಂದೆ ಚಂದ್ರಾಚಕ್ಕ ಮೂಜಿ ಸಾರಿ ಆಪ್ನತೆ ಬೊಲ್ಪುಗು ಮಧ್ಯಾಹ್ನ ಬೈಯಾಡ ಅಂಡು. ವಿಶಾಲಣ್ಣ ಓಕೆ ಓಕೆ ವಿಶಾಲಣ್ಣ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್. ಸತೀಶಣ್ಣ ಪಾತಿರ್ಲಿ ದಾದ ಅಲ್ಪಾರು ಐಡಿಡ್ ಕುಲ್ಲೊಡ್ಚಿ ಸತೀಶಣ್ಣ ಪಾತಿರ್ಲಿ. ಮೂಜಿ ಸಾರಿ ಉಂಡೇರಿಗೆ ರಕ್ಷಿತಕ್ಕ ಒಟ್ಟಿಗೂ ಮೂಜಿ ಸಾರಿ. ಇಜ್ಜಿ ಅನ್ನ ಪೊಕ್ಕಡೆ ಯಾರು ಪನ್ನೆನ ನಂಬೊಡ್ಚಿ ಇಜ್ಜಿ ಮೂಜಿ ಸಾರಿ ಆಂಡತೆ ಬೊಲ್ಪುಗು ಮಧ್ಯಾಹ್ನ ಬೈಯಾಡು ಮೂಜಿ ಸಾರಿ ಆಂಡತೆ. ಮೂಜಿ ಸಾರಿ ಆಂಡತೆ ರಕ್ಷಿತಕ್ಕ ಒಟ್ಟಿಗೂ ಬೇಜಾರು ಪೂರ ಅಜ್ಜಾರಿಗೂ ಕೊರ್ಲೆ ಇತ್ತೆ ಪಾತೆರ್ಲೆ ಪನೊಂದುಲ್ಲೆರು ಚಂದ್ರಾವತಿ ಅಕ್ಕ ಬೇಜಾರು ಪೂರ ಬುಡ್ದು ಬಿಡ್ಲೇ ಇತ್ತೆ ಪಾತೆರ್ಲೆ ಎಂದು. ಸತೀಶಣ್ಣ ಉಲ್ಲಾರ ಸತೀಶಣ್ಣ ಇಲ್ಲಡೆ ವೇಷದಾಗಲು ಬೈಜ್ಜೇರ ಕೇನೊಂದುಲ್ಲೆರು ಆರು ಇಜ್ಜೇರ ಅಂದು ಸತೀಶನ್ನೇ ಯಾರು ಕಮೆಂಟ್ ಪಾಡೊಂದು ಇಜ್ಜೇರು. ಸತೀಶಣ್ಣ ಉಲ್ಲಾರೆ ರಕ್ಷಿತಕ್ಕ ಕೇನೊಂದುಲ್ಲೆರು ಈರ್ನ ಇಲ್ಲಡೆ ವೇಷದಾಗಲು ಬೈದ್ಜೇರ ಕೇನೊಂದುಲ್ಲೆರು ಆರು ಇಜ್ಜೇರ ಅಂದಿ ರಕ್ಷಿತಕ್ಕ ಆರೊಂಜಿ ಕಮೆಂಟ್ ಪಾಡ್ದು ಪೋಯೆರ ಅಂದ ಅರೆ ಬೇಜಾರ ಅಂಡು ಪಂಡೇರು ಪೋಯೆರಾರು. ಮುಜ್ಜು ಆ ಮುಜ್ಜ ಚಂದ್ರಾವತಿ ಅಕ್ಕ ಮುಜ್ಜು ಅತ್ತೆ ಅಂಚೆ ಇಪ್ಪುಂಡತೆ ಓ ಇರೆಗ್ಲ ತಿಕ್ಕಂಡತ್ತಿತ್ತೆ ಮುಜ್ಜು ಕಜಿಪ್ ಮಲ್ಪುಲೆ ಚಂದ್ರಾವತಿ ಅಕ್ಕ ಮುಜ್ಜು
ಅಲ್ಲ ಓಕೆ ಲೈವ್ ಎಂಡ್ ಮಲ್ಪುನು ಮಾತ್ರೆಗ್ಲ ಲೈವ್ ಬತ್ತಿನಗ್ಲ ಈಗ ಮಾಸ್ತರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಸರಿ ಬಾಯ್ ನನ್ನ ಗುಡ್ ನೈಟ್. ಓಕೆ ಓಕೆ ರಕ್ಷಿತಕ್ಕ ಎಲ್ಲ ಲೈವ್ ಎಂಡ್ ಮಲ್ಪು ನನ್ನ ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್. ಲೈವ್ ಬತ್ತನ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಬಾಯ್ ಬಾಯ್ ಮಾತ್ರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ಬಾಯ್ ಬಾಯ್.